ಅಂದತೆ. ನಲ್ಲ ಇರ್ಕಿರಾ? ಹಾ, ನಲ್ಲ ಇರ್ಕಿ. ಇರೆಂಚೊಲ್ಲರಣ್ಣ ಚಾಂಡಿ ಕೇನುಡ ಇರೆಗಂಡ ಪಾತೆರ್ನೆ. ಎನ್ನ ಸಮಾಚಾರ ಸಮಾಚಾರ ದಾಲ ಇಜ್ಜಿ ಪನೊಡಿ. ಕೇನುಜ ಏರೆಗ್ಲಾ ಏರ್ಲ ಮನಿ ಪೂಜೆರ್. ಮಾಟ ಮಂತ್ರ ದೋಷ ದಂಪತಿಗಳಿಗೆ ಜೀವನದಲ್ಲಿ ಕಲಹ, ಉದ್ಯೋಗದಲ್ಲಿ ನಷ್ಟ, ಜೀವನದಲ್ಲಿ ತೊಂದರೆ, ವೈಟಿಯಲ್ಲಿ ಸಬ್ ಲೈಕ್ ಆಗುವುದಿಲ್ಲವೇ, ವಿಡಿಯೋ ಓದುವುದಿಲ್ಲ ಯಾ ಓಡುವುದಿಲ್ಲವೇ? ಈಗಲೇ ಸಂಪರ್ಕಿಸಿ ವೈಟಿ ಸುನಿ ಜ್ಯೋತಿಷಾಲಯ, ಶೀಘ್ರದಲ್ಲಿ ಪರಿಹಾರ. ಹೌದಾ? ಶಾಪಡ್ ಅಂಚ ದಾದಿ ಸಾಪಡ್ ಎಂಚನ ಕೆನ್ಯಾ ಒಂದು ಬೀಟ್ರೂಟ್ ಕಜಿಪು. ಹಾಯ್ ಆರ್ಡಿ ಅಣ್ಣ, ಎಂಚೊಲ್ಲರು? ಚಾಂಡಿ ಎನ್ನ ಕೊಳ ಬೀಟ್ರೂಟ್ ಬೀಟ್ರೂಟ್ ಕೇನುಂಡು ಅಂದ ಬೊಕ ಏರ್ಲ ಮನಿ ಪೂಜೆರಿಗೆ ಸುನಿಸಿ ಸಾಯ್ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ನಲ್ಲ ಇರಿಂಗ್ ಅತ್ತು ಒಳ್ಳೆ ಉಂಟು ಓಂಡಿ ಒಲ್ಲೆ ಒಲ್ಲೆ ಅತ್ತ ಕಂದೊಡಿ ಇತ್ತೆ ಕೇನುಂಡು ಎಕಡೆ ಎಂಚ ದೇವರನೆ ಯಾನ್ ಬೊಬ್ಬೆ ದೀನೆ ವೇಸ್ಟ್ ಆಂಡ. ಸಿಂಪಲ್ ಅಣ್ಣೆ ದಾದನ ಮಲ್ತೆರ್ ಅತೆ ಸಿಂಪಲ್ ಅಣ್ಣೆ ಇರು. ಆರ್ಡಿ ಅಣ್ಣ ಚಾ ಪರಿಯಾರ ಉಡುಪೇರು. ಚಾ ಆತುಜಿ ಸಿಸ್ ಅಂದ. ಗಾಡಿಡ್ ಉಲ್ಲರತೆ ಇರೆ ಈರ್ ದೂರ ಪೋತುನಿ ಕಾಂಡೆಡ್ ನಿಜ ನಾಪತ್ತೆ ಆದಿತ್ತರ್. ರವೀಂದ್ರ ಅಣ್ಣೆ ನಾಪತ್ತೆ ಆತೆರ್ ಅಂಚೆ ಈರ್ಲ ನಾಪತ್ತೆ ಆತ. ಡ್ರೈವಿಂಗ್ ಉಲ್ಲೆ ಹೈಡ್ ಇಪ್ಪೆ. ಓಕೆ ಅಣ್ಣ, ಹೈಡ್ ಇಪ್ಪಿ. ಸುನಿ ಅಕ್ಕ ಬತ್ತಂಡ ಹಾಯ್ ಪಂಡೆ ಪನ್ಲೆ. ಓಕೆ ಓಕೆ, ಬತ್ತು ಪೋಯೆರಾರ ಅರೆ ಕೇಂಜಿಗೆ ಎಕಡೆ ಎನ್ನ ಕೆಬಿ ಆಕಾಶ ಇತ್ತು ಇತ್ತೆ ಆಕಾಶ ಹೊಡ್ದು ಭೂಮಿ ಕಂತಾರ. ಯಾನ್ ಮುಲ್ಕಿ ಅಂದೆ, ಮುಲ್ಕಿ ಪೋಂದುಲ್ಲರ? ಓಹೋ, ಸುನಿ ಸಿಸ್ನ ಲೈವ್ಗು ಮಧ್ಯಾಹ್ನ ವರ ಪೋದಿತ್ತೆ ಅಂದೆ. ಮಾಟ ಮಲ್ತೆ ಇರನ ಚಾನಲ್ಗೆ ಮಂಡೆಗೆ ಗುದ್ದಿನ ನಕ್ಕೆ ಆವಡು ಸಿಂಪಲ್ ಅಣ್ಣೀರು. ಮತ್ತೆ ಏನು ಸಮಾಚಾರ? ಸಮಾಚಾರ ಹೇಳಬೇಕಣ್ಣ ನೀವು. ನಿಮ್ದೇನಾದರೂ ಸಮಾಚಾರ ಇದ್ದರೆ ಹೇಳಿ. ಕಾರ್ಕಳದಲ್ಲಿ ಬೊಲ್ಲ ಇದೆಯಾ? ಬೊಲ್ಲ ಉಂಡೆ ಸಿಂಪಲ್ ಅಣ್ಣ, ರಾಜ್ಕುಮಾರ್ ಅಣ್ಣ. ಬೆಲೆ ಬೆಲೆ ಗೈಸ್, ಕಮೆಂಟ್ ಪಾಡ್ಲೆ. ಹೈ ಡಿಪ್ಪೊಚ್ಚಿ ತಿತ್ತು ಬಲೆ ಪಾತೆರ್ಕ. ಅರೆಗ್ ಮಾಟ ಮನ್ಪರುಂಡು ಅಂಚ ಬರ್ಪುಜಿ ಇರ ಮಂಡೇರ್ನ ಆರ್ ಕೇಂಡೊಂಡತೆ ಇರೆನ್ ಬೀಜ ದಕ್ಕೆರ್ದು. ಎಡ್ಮಲ ಇಕ್ಕಾಂಡ್ ಆಂಡ ಜನಕುಲು ಓಲ್ ಮಾಯಿಕಾಯೆರೆ ಗೊತ್ತಾಯಿಜಿ. ಬತ್ತಿನಕುಲು ನಾಪತ್ತೆ. ಸಿಂಪಲ್ ಅಣ್ಣ ದಾದೆ ಕಜಿಪು? ಕಜಿಪು ಕೇಂಡೀರ್ ಮಿಕ್ಸ್ ಪನ್ಪ ಅರಕದರ್. ಕಾರ್ಲಾಡ್ ಬೊಲ್ಲ ಇತ್ತಂಡ ಇರ್ ಲೈವ್ ಮಲ್ದುವರ? ಬೊಲ್ಲ ರೋಡ್ಡೆ ಪೋಪುನತೆ ಯಾನ್ ಲೈವ್ ಮಲ್ದು ಬೊಲ್ಲದ ಲೈವ್. ರಾಜ್ಕುಮಾರ್ ಅಣ್ಣೆ ದೂರ ಪೋಯೆರ? ರಾಜ್ಕುಮಾರ್ ಅಣ್ಣ ಬಲ್ಲೆ ಪಾತೆರ್ಗ. ಸಿಂಪಲ್ ಅಣ್ಣ ದಾದೆ ಕಜಿಪು? ಕಜಿಪು ದಾದೆ? ಬೀಜ ದಕ್ಕರ ಯಾನ್ ದಾನೆ ಪೆರ್ಗುಡೆನಾ? ಪೆರ್ಗುಡನ ಮಾತ್ರ ಬೀಜ ದಕ್ಕುನ? ಇರೆನ್ಲ ಕಾರ್ಡ್ ಬತ್ತ ಬೀಜ ದಕ್ಕುನ? ನಾಲ್ ಸುತ್ತು ತಿರ್ಗಾವಡು ಬೆತ್ತ ಆನೆಗೆರೆಗ್ ದಕ್ಕೋಡು ಅತೆ. ಬೆತ್ತ ಆನೆಗೆರೆಕ್ ದಕ್ಕಂಡ ಬೊಕ್ಕ ಅಲ್ತ್ ಲಕೊಂಬರೋಡು. ಕಜಿಪು ಕೊಡ್ಡಾಯಿ ಬದನೆಕಾಯಿ ದಾದಿ. ಕೊಡ್ಡಾಯಿ ಪಂಡ ಮರುವಾಯತೆ, ಬದನೆ ಪಂಡ ಗೊತ್ತುಂಡು, ಕೊಡ್ಡಾಯಿ ಪಂಡ ಮರುವಾಯತೆ. ಅವು ಪನ್ಲೆ, ಅವು ಗೊತ್ತಿಜ್ಜೆ. ಐಕೇತ್ ಕಾರಣ ಓಷಿಯನ್ ಬತ್ತೀರು, ಓಷಿಯನ್ ಬಲೆ ಬಲೆ. ಹಾಯ್ ಹಾಯ್ ಪರಿಹಾರ ದಾನೆ ಬಾರಿ ಖುಷಿಟ್ಟುಲ್ಲಾರ. ಖುಷಿಟಿಪ್ಪ ದಾಲಿಜ್ಜಿ ದಿನೊಲು ಖುಷಿಟಿಪ್ಪೊಡತು. ಬೊಕ ಬೇಜಾರು ಮಲ್ತ್ ದಾದ ಪ್ರಯೋಜನ ಪಂದ್. ಏನಾಂಡಲ ಖುಷಿಟಿಪ್ಪು, ನೆರಿಯರಡಲ ಖುಷಿಟಿಪ್ಪೊಡು, ನೆರ್ಜರಡಲ ಖುಷಿ. ಕೊಡ್ಡಾಯಿ ಕಾಂಡಾಯಿ ಮೀನ ಅಂಚ ಪಂಡ ಅವು. ಸುಶಾಂತ್ ಬತ್ತೆರ್. ಹಾಯ್ ಸುಶಾಂತ್, ಎಂಚೊಲ್ಲರ್? ಮರುವಯತ್ತು ಮರುವಯತ್ತ ಇತ್ತೆ ಸಿಂಪಲ್ ಅಂಡೆ ಪಾಡುವೆರ್ ಅಂದಿಗ್ ಮಂಡೆ ನೆಕ್ ಬ್ಲೂ ಬೋರ್ಡೆ ಪಂದೆ, ಬ್ಲೂ ಬೋರ್ಡೆ ನಿಕ್ಕ ಕೊರಡ ಇರೆಗ್ ಒಂಜಿ ಬ್ಲೂ ಬೋರ್ಡ್ ಆಪುಂಡು ಎನ್ನಟ್. ಅಜ್ಜಿ ಶುಂಠಿ ಕೊಟ್ಟು ಕೊಟ್ಟಾಯಿ ಪಂಡ ಒಂಜಿ ಮೀನ್ದ ಪುದರ್ ಅಂದ. ಸಂಬಳ ತಿಕ್ಕುಂಡ ಇರ ಮಂಡೆರ್ನ ಸಂಬಳ ತಿಕ್ಕುಂಡ ಮಾತ ಖುಷಿಟಿಪ್ಪುನ ಬಾಸೆ ಜನ. ಕೊಡ್ಡೈ ಕಾಂಡೈ ಬೂತಾಯಿ ಮೀನ್ ಅಂದ. ಓ ದೇವರನೆ, ಮೀನ್ ಏತ್ ಪೂರ ಉಂಡು ಮಾರ, ಫಸ್ಟ್ ಕೇಂದ್. ನೀಲಿ ಇಪ್ಪೊಡತಿ. ಹಾಂ ಅಂದಂತ. ಹಾಂ ನೀಲಿ ಕೊರಿಯತೆ, ಸಮುದ್ರಗ್ ನೀಲಿ ಕೊರಿಯೆ. ಮುರಣಿ ಬುಲ್ತುದ್ ಜುಳು ಜುಳು ಏರಿಯ. ಓ ಅವು ಮರಣಿಯ ಮರಂದ ಸಿಚುವೇಶನ್ ಬೇತೆತ್ತನ್ ಸಿಂಪಲ್ ಅಣ್ಣ. ಅವು ಎನ್ನ ತಪ್ಪತ್ತು, ಅವು ಬತ್ತದ ಕಮೆಂಟ್ ಪಾಡ್ನಕಲ್ನ ತಪ್ಪು ಗೊತ್ತಾಂಡಿ. ಎನ್ನ ತಪ್ಪಿತ್ತಂಡ ನಾನು ಒತ್ತೊನ್ನು ಸಿಂಪಲ್ ಅಣ್ಣ, ತಪ್ಪಿಜ್ಜಿಡ ಒತ್ತೊಂದುಚಿ ಗೊತ್ತಾಂಡತಿ. ಜುಳು ಜುಳುಗೆ ಎಂಚಿನ ಉಂದ ಜಲಪಾತನ? ತಪ್ಪು ಗುಡ್ಡಿನ ಗುಡ್ಡೆಡ್ ಮಾತ್ರ ತಪ್ಪಿಪ್ಪುನಿ ಅಂದೆ. ಮನುಷ್ಯ ತಪ್ಪು ಮಲ್ಪುಜೆರ ಅವು ಪನ್ಲೆ. ಸಿಂಪಲ್ ಅಣ್ಣೆ ಜೆತ್ತೆರ ಅಂದ್ ಪೋದು ಒಂಜಿ ಕಟ್ಟ ಕೊನಲೆ ಕಾಂಡೆ ಕಂತು ಪಾಡ್ದೆ ಕುಡದೈ ಕಂತು ಪಾಡೊಡು ಕಾಂಡೆ ಕನದ. ಅವು ಈರ್ನ ತಪ್ಪತ್ತು, ಕುಕ್ಕುದ ಮರತ ತಪ್ಪು. ಅಯ್ಯೋ ದೇವ, ಮನುಷ್ಯ ತಪ್ಪು ಮಲ್ಪುಜೆರಿಯೇ. ಹಾಂ ಅಂದ ಉಂದೆಂಚ ಪಂಡರ್ ಅವು ಪನ್ಪೆರ್ ಫಸ್ಟ್. ಏಷ್ಯನ್ ಸಿಮೆಂಟ್ ಪನ್ಲೆ, ಇದು ಎಂಚ ಪಂಡರ್ ಅಂಚ. ಉಲ್ಲೆ ದುರ್ಸು ಪನೊಂದುಲ್ಲೆರ್ ಉಲ್ಲರ ದುರ್ಸು ಅತ್ತ್. ಮಾಲೆ ಪಟಾಕಿ ಮಾಲೆ ಪಟಾಕಿ. ಬೊಕ್ಕ ವಿಶೇಷ ಆಟಿದ ಅಮಾವಾಸ್ಯೆಗ್ ಏರ್ ಪೂರ ಕಷಾಯ ಪರಿಯಾರ, ದಾದ ಪೂರ ತಿಂದರ್? ತಪ್ಪು ಮಲ್ತಿನ ನರಮಾನಿಡ ಪೋದು ಕೇನ್ಲೆಗೆ ಯಾನ್ ತಪ್ಪು ಮಲ್ದಿಜಿ ಪನ್ಪೆರ್. ಆ ಅಂದ್ ಅವು ಅಂದ್, ಆಂಡ ತಪ್ಪು ಮಲ್ದನ ಮಲ್ಪೆರತ್ತೆ ಇಜ್ಜಿ ಪಂಡಲ. ತಪ್ಪು ಮಲ್ದಿನಕುಲು ಒತ್ತೊನುಜೆರ್ ಸರಿ. ಸೊ ಮನುಷ್ಯ ತಪ್ಪು ಮಲ್ಪುಜೆರ್, ಬೊಕ ಏರ್ ಕುಲೆಕ್ ತಪ್ಪು ಮಲ್ಪುನ ಅಂದೇ. ಇರ ಮಂಡೆ ಕೊರೊಡ್ ನಾನ್. ಮನುಷ್ಯೆ ತನ್ನ ತಪ್ಪುನು ಮುಚ್ಚಿ ದೀಪುನು ಅತ್ತೆ. ಮನುಷ್ಯ ತಪ್ಪು ಮಲ್ಪುಜೆರ್ ಪಂಡ್ರ ಯಾನ್ ತಪ್ಪು ಮಲ್ತುದೆ ಅಂದೆ ಸಿಂಪಲ್ ಅಣ್ಣ. ಏತ್ ಕಟ್ಟ ತಪ್ಪು ಮಲ್ದರ್ ಆರ್ಡಿ ಅಣ್ಣ ಉಲ್ಲೆ ಪನೊಂದುಲ್ಲಾರಾ? ಓಕೆ ಓಕೆ ಆರ್ಡಿ ಅಣ್ಣ. ಕಡಲ್ಡ್ ಮುರ್ಕವೆ ಸಂತ ಅಂದೆ. ಐಟ್ ಒಂಜಿ ತಾವರೆ ಉಂಡತೆ, ಅವೆನ್ ಒಂಜಿ ದೆತ್ತಿಲೆ ಬೊಕ್ಕ ಬೋಡಂದ್ ಮುರ್ಕಲೆ. ಅವು ಇರೆಗ್ ತಾವರೆ ಮುಖ್ಯ ಅತಿ. ಹೈಡಲ್ಲಿರುವವರು ಸಪೋರ್ಟ್ ಮಾಡಿ. ಹೌದು, ಹೈಡಲ್ಲಿ ಯಾರು ಇಲ್ಲ, ಒಂದು ಆರ್ ಡಿ ಅಣ್ಣ ಇದ್ದಾರೆ, ಇನ್ನೊಬ್ರು ಯಾರೋ ಇದ್ದಾರೆ ಎಕ್ಸ್ಟ್ರಾ. ಅವರು ಕೆಳಗೆ ಇಳಿಯಲ್ಲ ಅಂತ, ಅಲ್ಲೇ ಇರ್ತೇನಂತ ಹೇಳಿದ್ದಾರೆ. ಅಲ್ಲಿ ಒಂದು ಡೇರೆ ಹಾಕಿದ್ದಾರಂತೆ ಹೈಡಲ್ಲಿ, ಅಲ್ಲೇ ಕೂತ್ಕೊಳ್ತಾರೆ ಅಲ್ವಾ? ತಾವರದ ಸುದ್ದಿ ಒಡ್ಚಿ ತಾವರೆನು ದೆತ್ತು ಬರಿಕದಿಲ್ಲ ಬೊಕ್ಕ ಪಾತಿರ್ಲಿ ಧೈರ್ಯ ಎತ್ತಂಡ, ಧೈರ್ಯ ಎತ್ತಂಡ ತಾವರೆನ್ ದೆತ್ತು ಬರಿಕದಿಲ್ಲ. ಶರತ್ ಬ್ರದರ್ ಬತ್ತೇರು, ಹಾಯ್ ಶರತ್ ಬ್ರದರ್, ಎಂಚೊಲ್ಲರ್? ಸಂದೀಪ್ ಬ್ರದರ್ ಬತ್ತೇರು, ಬಲೆ ಬಲೆ ಸಂದೀಪ್ ಬ್ರದರ್. ಪರಿಯಾರ ನಿಕಲ್ಪುರ ಆರ್ ಡಿ ಬ್ರೋ ದಾನಿಗೆ ಪನೊಂದುಲ್ಲೆ ಇರ್ತಲೆ. ಆರ್ ಡಿ ಅಣ್ಣ ಇರೆನ್ ಲೆಪ್ಪುಂತುಲು ತಾವರ ಲೆಪ್ಪು ನೀರು. ಮುದ್ದು ಮುದ್ದು ಭಾಗ್ಯಶ್ರೀ ಮುದ್ದು ಅಂತ ಹೇಳ್ತಿದ್ದಾರೆ ಶರತ್ ಬ್ರದರ್. ಚಾಪರಿಯಾರ ನಿಕಲ್? ಓ ಶರತ್ ಬ್ರೋ, ಅಕ್ಷಯ್ ಒಲ್ಲೇರ್ಕೇನೊಂದುಲ್ಲೇರು ತಾವರೆ ಅಲ್ಲೇ ತಾವರೆ ನಿಕಲ್ಡ ಪಾತೆರ್ನತಲಿ ಪಾತೆರ್ಲಿ ತಾವರೆಡ್. ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಹಾಯ್ ಬ್ರೋ ಅಂತ ಹೇಳ್ತಿದ್ದಾರೆ ಆರ್ ಡಿ ಅಣ್ಣ. ಈ ಆ ಈತ್ ಬೇಗ ಇಜ್ಜಿ ರಾತ್ರೆಗ್ ದಾದೆ ರಾತ್ರೆಡ ತಾವರತ್ತು ಅರೇನು ಪುದರ್ ದಾದಕೇನೊಂದುಲ್ಲೆರ್ ಶರತ್ ಬ್ರದರ್. ತಾವರೆ ತಾವರೆ ಇತ್ತೆ ಪೆಡ್ದಿನ್ಪೆನ ಅಂದೆ ಪುದರ್ ಪನೊಡ್ಚಿ. ಓಕೆ ಓಕೆ, ಹೈಡಲ್ಲಿರುವರು ಬನ್ನಿ, ಕಮೆಂಟ್ ಹಾಕಿ ನೋಡುವ. ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ, ಬೇಗ ಬೇಗ ಬಂದು ಕಮೆಂಟ್ ಹಾಕಿ. ನೀವು ಒಳ್ಳೆಯವರಲ್ಲ, ಕೆಳಗಿರಿ. ಹಾಲು ಹಾಂ, ಇದು ಯಾರು? ಹಾಯ್ ಹಾಯ್, ಎಂಥದ ಹೆಸರು ಗೊತ್ತಿಲ್ಲ. ಪರಿಯರ ಕೇಂಡರತೆ? ಓ ಪರಿಯರಗೆ ಎನ್ನೇಕಿ ರಂಚಪನ್ಯ ಓಷಿಯನ್ ಎನ್ನ ಪುದರ್ ಪನೊಂದುಲ್ಲೇರು. ಅಪಗಂಡ ಯಾನ್ ಮಣಿ ಪೂಜೆ ಪನೊಂದುಲ್ಲೇರು ಶರತ್ ಬ್ರದರ್ ದಾಯಿಗೆ ಪಾತೆರ್ಲೆ. ಸುನಿ ಅಕ್ಕ ಅಗ್ನಿಕುಂಡಗ್ ತುಪ್ಪ ಪಾಡೊಂದುಲ್ಲೆರ್. ಮಾಟ ಮಲ್ಪರ ಏಲ್ ಎಲು ಇಜ್ಜಿ ನಾಯ್ಕು ಅಂದೇ ಸಿಂಪಲ್ ಅಣ್ಣ. ಹೈಡ್ ಜನ ತೂಲೆ ಅಂದ್ ಬಲೆ ಬಲೆ ಗೈಸ್, ಕಮೆಂಟ್ ಮಾಡಲಿ. ಬನ್ನಿ ಬನ್ನಿ ಜನರೇ, ನಿಮಗೆ ಎರಡು ಭಾಷೆಯಲ್ಲಿ ಕೂಡ ಕರಿತೇನೆ, ಬನ್ನಿ ಆಯ್ತಾ? ಯಾನ್ ಅಂಚ ಪೂರ ಪಾತೆರ್ಜತ್ತ ಅಂದೇ ಪಾತೆರೊಡಿ ಮಾತೆರಡಲ ಪಾತೆರೊಂದಿತ್ತಂಡ ಅಕಲ್ಲ ಪಾತೆರು. ಶರತ್ ಬ್ರದರ್ ಚಾಂಡೆ ಇಜ್ಜಿ. ಸಂದೀಪ್ ಬ್ರದರ್ ಇರ್ನಾಂಡ ನೋ ಅಂತ ಹೇಳ್ತಿದ್ದಾರೆ ಶರತ್ ಬ್ರದರ್. ಕೋಡೆ ಬಾರಿ ಲಡಾಯಿ ಅತ್ತೆ ಶರತ್ ಬ್ರೋ, ಕಾಮಿಡಿ ಲಡಾಯಿ ಪನೊಂದುಲ್ಲೆರ್. ಒಯ್ಟಿ ಓಲ್ ಲಡಾಯಿ? ಓಲ್ ಲಡಾಯಿ? ಹೈಡೆಡ್ ಮಾಟ ಮಲ್ಪುನ ತೂಪಿನ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ. ಬಾರಿ ಮಂಗೆ ಮಲ್ಪುವೆರ್ ಏರಪ್ಪ ಅವು ಮಂಗೆ ಮಲ್ಪುನು? ಎನ್ನ ಅಭಿಮಾನಿಲು ಒಲ್ಲೆರ್ ಸುಮಾರು ಜನ. ಇರ್ನ ಅಭಿಮಾನಿಲು ಉಲ್ಲೆರಾ? ಒಲ್ಲೆರ್ ಲೆಪ್ಪುಲೆದುಕ. ಚಂದ್ರಿಕಾ ಅಕ್ಕನ ಲೈವ್ಡ್ ಓಹೋ ಅಂದ. ಸಿಸ್ ಬಾಯ್, ಬ್ಯುಸಿ ಇಲ್ಲ Sandeep brother, bye bye. Thank you so much ಇರೆಗ್ ಎನ್ನ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತಾರೆ, ಖುಷಿ ಆದಿಪ್ಲೆ ಅವೇ. ಹಾಯ್ ಕೃಷ್ಣಣ್ಣ, ಹಾಯ್ ಹಾಯ್, ಎಂಚೊಲ್ಲರ್? ಚಾಂಡೆ ಯಾನತ್ ಅಭಿಮಾನಿ ಬೊಕ ಏರಿ? Like done, thank you. Duty ಡುಲ್ಲ, ಡ್ಯೂಟಿ ಡುಲ್ಲಾರಾ? ಜಾಗ್ರತೆ, ಕೆಲಸ ಮಲ್ಪುಲೆ, ಖುಷಿ ಆದಿಪ್ಲೆ. ಆನ್ ಉಲ್ಲೆ ಅಂದೆ ಕೃಷ್ಣಣ್ಣ. ಏಳ್ ಸಿಂಪಲ್ ಅಣ್ಣ ಮಾಟ ಮಲ್ಪುನಿಗೇನೊಂದುಲ್ಲೆರ್ ಶರತ್ ಬ್ರದರ್ ಅರ್ನ ಅಜ್ಜೆರ್. ಸುನಿ ಅಕ್ಕ ಮಾಟ ಮಲ್ತಿನ ಯಾವು ಮಾಟದ ಪುಗೆ ಒಂದು ಲೈವ್ ಬರ್ಪುಂಡು ಅಲೆಗ್ ಹೋದರೆ ಸರಿ ಆಪುಜಿ. ಇರ ಮಂಡೆ ಇರ್ನ ತೂಲೆ. ಇನಿ ಕಮೆಂಟ್ ಕರೆಕ್ಟ್ ಬರೋದುಂಡಿ. ಶಾಂತಕ್ಕ ಬತ್ತೆರ್, ಹಾಯ್ ಶಾಂತಕ್ಕ, ಎಂಚುಲ್ಲರ್? ಶರತ್ ಬೇಲಾಂಡಿ ಬೇಲಾಂಡಕ್ಕ ಈರ್ನಾಂಡ ಬೇಲೆ. ಆರ್ಡಿ ಬ್ರೋ ಪನೊಂದುಲ್ಲೆರ್. ತಿರ್ತ್ ಜಪ್ಪುಲೆ ಒಡೆತೆ ಏರ್ ಆರ್ ಡಿ ಬ್ರದರ್? ಆರ್ ಉಂದೆಟ್ ಉಲ್ಲೆರ್ಗೆ, ಡ್ರೈವಿಂಗ್ಡ್ ಉಲ್ಲೆರ್ಗೆ. ಶಾಂತ ಪರಿಯರಕ್ಕೆ ಏನೊಂದುಲ್ಲೆರ್ ಶರತ್ ಬ್ರದರ್. ಬರ್ಸ ಉಂಡೆ? ಬರ್ಸ ಇಜ್ಜಕ್ಕ, ಅಂಚುಂಡೆ. ಸೌಖ್ಯ ಅಂದೆ. ಚಾ ಪರಿಹಾರ ದಾದ ತಿಂಡಿ? ದಾದ ತಿಂಡರ್? ದಾದ ಶರತ್ ಬ್ರೋ ಪನೊಂದುಲ್ಲೆರ್ ಶಾಂತಕ್ಕ. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಇನಿ ಕಮೆಂಟ್ ಸರಿ ಉಂಡ ಅಪಗಂಡ ಮಾಟ ಮಲ್ತಿನ ಸಕ್ಸಸ್. ಅಯ್ಯೋ ಸಿಂಪಲ್ ಅಣ್ಣ ಆವಡಾತೆ ಅಂದೆ ಅಕ್ಕ. ಚಾ ಟೀ ಕಾಫಿ ಪನೊಂದುಲ್ಲೆರ್ ಶರತ್ ಬ್ರದರ್. ಸಿಂಪಲ್ಗ್ ದಾದಗೆ ಆರು ಮಾಟ ಮಲ್ತೊಂದುಲ್ಲೆರ್ ಸಿಂಪಲ್ ಅಣ್ಣ. ಆರು ಎಕ್ಸ್ಪರ್ಟ್ ಆತೆರ್. ಶಾಂತಿ ಅಕ್ಕ ನಮಸ್ತೆ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ. ಶರತ್ ಬ್ರೋ ಚಾ ಓಡತೆ ಪನೊಂದುಲ್ಲೆರ್ ಶಾಂತಕ್ಕ. ಹಾಯ್ ಪ್ರೀತಮ್ ಬತ್ತೆರ್. ಹಾಯ್ ಹಾಯ್ ಪ್ರೀತಮ್ ಮೆಂಚೊಲ್ಲರ್. ಈರ್ನಾಂಡೆ ಶರತ್ ಬ್ರೋ ಪನೊಂದುಲ್ಲೆರ್ ಶಾಂತಕ್ಕ. ಓಷನ್ ಬ್ರೋ ಪನೊಂದುಲ್ಲೆರ್ ಆರ್ ಡಿ ಬ್ರದರ್. ಆರ್ ಡಿ ಅಣ್ಣ ಸಾರಿ. ಸೂಪರ್, thank you ಶಾಂತಕ್ಕ. ಹಾಂ ಆವು ಶಾಂತ ಪನೊಂದುಲ್ಲೆರ್ Sharath brother. Wonderful, thank you ಶಾಂತಕ್ಕ. ಯಾನತ್ ಸುನಿ ಅಕ್ಕ, ಯಾನ್ ಸುನಿ ಅಕ್ಕಗೆ ಹೆಲ್ಪ್ ಮಲ್ಪುನು ಪನೊಂದುಲ್ಲೆರ್. Mute support like done, thank you ದೊಡ್ಡಪ್ಪ. ಶಾಂತ ಸಿಸ್ ಹಾಯ್ ಪನೊಂದುಲ್ಲೆರ್ ಆರ್ ಡಿ ಅಣ್ಣ. ಫೆಂಟಾಸ್ಟಿಕ್ ಫ್ಯಾಬ್ಲೆಸ್, thank you ಅಕ್ಕ. ಶಾಂತವರೇ ನಮಸ್ತೆ ಅಂತ ದೊಡ್ಡಪ್ಪ. ಹಾಯ್ ಆರ್ ಡಿ ಬ್ರೋ ಪನೊಂದುಲ್ಲೆರ್ ಶಾಂತಕ್ಕ. ಪ್ರೀತಮ್ಗೂ ಚಾ ಡೇಗೇನೊಂದುಲ್ಲೆರ್ ಶರತ್ ಬ್ರದರ್. ಪ್ರೀತಮ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್ ಆರ್ ಡಿ ಅಣ್ಣೆ. ದೊಡ್ಡಪ್ಪ ಹಾಯ್ ಅಂತ ಶಾಂತಕ್ಕ. ಹಾಯ್ ಆರ್ ಡಿ ಬ್ರೋ ಪನೊಂದುಲ್ಲೆರ್ Preetham. Excellent, best, good, nice live, thank you ಅಕ್ಕ. ಓಂ ನಮಃ ಶಿವಾಯ, thank you ದೊಡ್ಡಪ್ಪ. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ. ಶಾಂತ ಸಿಸ್ ಕಷಾಯ ಪರಿಹಾರ ಏನಂದಿಲ್ಲ ಅಂದು ಇನ್ನು ಏರ್ಪುರ ಕಷಾಯ ಪರಿಹಾರ ದಾದಪುರ ತಿಂಡರ್ ಏತು ಒಣಸ್ ಮಲ್ತಾರ. ಶಾಂತ ಸಿಸ್ ಚಾ ಪರ್ಪುಜಿ ಶರತಣ್ಣ ಪನೊಂದುಲ್ಲೆರ್ ಪ್ರೀತಮ್. ಚಾ ಪರ್ಪುಜಾರ ಹಾರ್ಲಿಕ್ಸ್ ಪರ್ಪುನ. ಪ್ರೀತಮ್ ಅವರೇ ನಮಸ್ತೆ ಅಂತ ದೊಡ್ಡಪ್ಪ. ಹಾಯ್ ಅಂತ ಅಶೋಕ ಬಂದರು. ಹಾಯ್ ಅಶೋಕ, ಹೇಗಿದ್ದೀರಾ? ಕಷಾಯ ಪರಿಹಾರ ಮುದ್ದು ಅರ್ಧ ಲೋಟ ಪಡ್ತೆ ಅಕ್ಕ, ಅರ್ಧ ಲೋಟ ಪಡ್ತೆ. ಲೈಕ್, thank you Ashoka. ಇಜ್ಜಿ ಆರ್ಡಿ ಬ್ರೋ ಮೂಲು ಇಜ್ಜಿ ಪನೊಂದುಲ್ಲೆರ್ ಶಾಂತಕ್ಕ. ದೊಡ್ಡಪ್ಪ ಸರ್ ಹಾಯ್ ಪನೊಂದುಲ್ಲೆರ್ ಪ್ರೀತಮ್. ಸುನಿ ಅಕ್ಕ ಕೆಂಬುಡೆ ಬೊಕ್ಕ ಕೋರಿ ಕಣೆಯರ ಪಂತೆರ್ ಮಾರ್ರೆ. ಕೆಂಬುಡೆದ ಸಾಂಬಾರು ಮಲ್ತೆ, ಕೋರಿದ ಕಬಾಬ್ ಮಲ್ತೆ ಅಂದೆ. ಈರ್ ಪರಿಹಾರ ಆರ್ಡಿ ಬ್ರೋ ಪನೊಂದುಲ್ಲೆರ್ ಶಾಂತಕ್ಕ. ಒಂಜಿ ರೌಂಡು ನಾಡೊಂದು ಬರೊಡಿತ್ತುಂಡು ಶಾಂತ ಸಿಸ್ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಬನ್ನಿ ಬನ್ನಿ ಲೈವ್ ನೋಡಿ ಲೈಕ್ ಕೊಡಿ ಮುದ್ದು ವಾಯ್ಸ್ ಕೊರ್ಲೆ ಬೊಕ್ಕ ಕಮೆಂಟ್ ಪಾಡ್ಲೆ ಪನೊಂದುಲ್ಲೆರ್. ಯಾನ್ ಬೂಸ್ಟ್ ಪರ್ಪುನು ಗೊತ್ತಾಂಡ್ ಪ್ರೀತಮ್, ಗೊತ್ತಾಂಡವಿ. ಸೋಲು ಗೆಲುವಿನ ಮೊದಲ ಹೆಜ್ಜೆ. ಹೌದು ಬಿರುವಸಣ್ಣ. ಹೇಗಿದ್ದೀರಿ ಬಿರುವಸಣ್ಣ? ಟೀ ಆಯ್ತಾ? ಓಂ ನಮಃ ಶಿವಾಯ, thank you ದೊಡ್ಡಪ್ಪ. ಯಾನ್ ಪರ್ತೆ ಶಾಂತ ಸಿಸ್ ಪನೊಂದುಲ್ಲೆರ್ ಆರ್ ಡಿ ಅಣ್ಣೆ. ಆರ್ ಡಿ ಅಣ್ಣ ನಮಸ್ತೆ ಅಂತ ಅಶೋಕ. ಒಲ್ಪ ಆರ್ ಡಿ ಬ್ರೋ ಪನೊಂದುಲ್ಲೆರ್ ಶಾಂತಕ್ಕ. ಹಾಯ್ ಬಿರುವಸ್, ಸಾರಿ ಬಿರುವಸ್ ಅಣ್ಣ ಪನೊಂದುಲ್ಲೆರ್. ಅಶು ಸಿಸ್, ಅಶು ಸಿಸ್ಸಾ, ಹಾಂ ಸಾರಿ ಅವ್ರ ಅಡ್ಜಂತ I D ಒಂಜಿ ಅದು ಬಾರಿ ಬಂಗ ಆಪುಂಡಿತ್ತು. ಹಾಯ್ ಬಿರುವಸ್ ಪರಿಹಾರ ಈಗೇನೊಂದುಲ್ಲೆರ್ ಶಾಂತಕ್ಕ. ಲೈಕ್ ಕೊಡಿ. ಹೌದು ಯಾನ್ ಪೋಪೆ ಒಂತೆ ಬೊಕ್ಕ ಬರ್ಪೆ ದೂರ ಪೋಪುನಿ. ಮುದ್ದು ಮಲ್ಲ ಜನನಾ ಅಂದು ಪ್ರೀತಮ್, ಮುದ್ದು ಮಲ್ಲ ಜನನೆ. ದಾದ ಅವಡು ಪನ್ಲೆ ಪೆಟ್ಟುಂಡ. ಯಾನ್ ಫ್ಲಾಟ್ ದಲ್ಪ ಕಷ್ಟ ಅಂದೆ ಮರ ಪೂರ ಉಂಡು ಅತ್ತೆ ಶಾಂತ ಸಿಸ್ ಪನೊಂದುಲ್ಲೆರ್ ಆರ್ ಡಿ ಅಣ್ಣೆ. ಯಾನ್ ಹುಷಾರುಲ್ಲೆ ಪನೊಂದುಲ್ಲೆರ್ ಬಿರುವಸ್ ಅಣ್ಣೆ. ಇನಿ ಕಷಾಯ ಪರ್ತರ ಮುದ್ದು ಅವ್ವೆ ಮೆಸೇಜ್ ಸರಿ ಹೋದ್ವಾರೆ ಇಜಿಂಡ ಈತ್ ಪೊರ್ತು ಕೆಲವು ತತ್ತುದು ಎನ್ನ ಮಂಡೆ ಕೊರ್ಪುದಲೆ. ಮುದ್ದು ಎಲ್ಲಿ ಎಲ್ಲಿ ಪನೊಂದುಲ್ಲೆರ್ ಪ್ರೀತಮ್ ಎನ್ನ ಮಂಡೇರ್ನ ಬಿಟ್ಟು ಡಾಬಾಗ ಪನೊಂದುಲ್ಲೆರ್ ಶರತ್ ಬ್ರದರ್. ಇಜ್ಜಿ ಮಾರ್ರೆ ಆರ್ ಡಿ ಬ್ರೋ ಪನೊಂದುಲ್ಲೆರ್ ಶಾಂತ. ಹಾಯ್ ಶಾಂತ ಸಿಸ್ ಪನೊಂದುಲ್ಲೆರ್ ಬಿರುವಸ್ ಅಣ್ಣೆ. ಈರ್ನ ಅಭಿಮಾನಿ ಓದ್ಲೇರು ಮುದ್ದು. ಏ ಪ್ರೀತಮ್ ಬೊರ್ಚಿ ಪಾಡುವೆರ್ನ ಮಂಡೆಗ್ ತೂಡ. ಯಾನ್ ಪರ್ತೆ ಕಷಾಯ ಪನೊಂದುಲ್ಲೆರ್ ಬಿರುವಸ್ ಅಣ್ಣೆ. ಎಂಕ್ ಅಪಗ ಅಲ್ಪ ಬೊರ್ಚಿ ಶಾಂತ ಸಿಸ್. ಕಷಾಯದ ಮರ ಇತ್ತಿನ ಅಲ್ಪ ಆವು ಪನೊಂದುಲ್ಲೆರ್ ಆರ್ ಡಿ ಅಣ್ಣೆ. ಯಾನತ್ ಎನ್ನ ಫ್ಲಾಟ್ಡ್ ಪಂಡಿನ್ಯಾರ್ ಸರಿ ಪೋತು. ಅಪಗ ಸರಿ ಉಪ್ಪುವರ್ ಬಿರುವಸ್ ಪನೊಂದುಲ್ಲೆರ್ ಶಾಂತಕ್ಕ. ಯಾನ್ ಆರ್ಡಿ ಬ್ರೋ ಇನಿ ಎಬ್ಬೆ ದಾದೆ ಪ್ರೀತಮ್. ಬೊಕ್ಕ ಇರ್ ಡಾಕ್ಟ್ರ್ ಪೋದು ಬೊರ್ಚ ಪನ್ಪುಜರ್. ಪುದರ್ ಚೇಂಜ್ ಮನ್ಪೊಡ. ಮುದ್ದಿನ ಅಭಿಮಾನಿಲು ಮರ್ಲಾದ್ ಪೋತೆರ್. ಅಯ್ಯೋ ಸಿಂಪಲ್ ಅಣ್ಣ, ಎಂಕ್ ಅಭಿಮಾನಿ ಇಜ್ಜೆರ್ಗೆ ಸಿಂಪಲ್ ಅಣ್ಣ. ಅವು ಪ್ರೀತಮ್ನ ಮಂಡೆ ಅರ್ನ ಮಂಡೆ ಪಾಡು ದಾಯೆ ಪ್ರೀತಮ್ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣ. ಯಾನ್ಲ ಬರ್ಪೆ ಪರ್ಕ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಶಾಂತ ಸಿಸ್ ಕಷಾಯ ಪರ್ತಿಜರ ಕೇನೊಂದುಲ್ಲೆರ್ ಬಿರುವಸಣ್ಣ. ಮೆತ್ತದ ಗಂಜಿ ತಿಂಡಾರ ಮೆತ್ತದ ಗಂಜಿ ಇಜ್ಜಿ ಬಿರುವಸ್ ಪನೊಂದುಲ್ಲೆರ್ ಶಾಂತಕ್ಕ. ಮುದ್ದನ ಲೈವ್ಗ್ ಬರೋಡ ಪರ್ದೆ ಬರೋಡು ದಾಯೆಗ್ ದಾಯೆಗ್ ಪರ್ದು ಬರೋಡು ಪೆಟ್ಟು ಮನ್ಪರ ಎನ್ನ ಲೈವ್ಡ್ ಪೆಟ್ಟ ಆಪುಜಿ ಅಂಚ ಅಂಚ ಪೆಟ್ಟ ಆಪುಜಿ. ಅತ್ತೆ ಸಿಂಪಲ್ ಅಣ್ಣ ಪನ್ಲೆ ಅಂದ್ ಬನ್ಲೆ. ಸೂಪರ್, thank you simple ಅಣ್ಣ. ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಲೈಕ್ ಕೊಡಿ. ಇಲ್ಲೊಂದು ಚಂದದ ಲೈವ್ ಆಗ್ತಾ ಉಂಟು ಮಾರೆ, ನೀವು ಕೂಡ ಮಾತಾಡಿ ಅಲ್ವಾ? ಮಲ್ಪೊಡ ಪೆಟ್ಟು? ಹಾಂ ಮಲ್ಪಲೆ, ನಮ್ಮ ರೆಡಿ. ಎಂಕಲ್ಲ ರೆಡಿ, ನಿಕಲ್ಲ ರೆಡಿ ಉಲ್ಲಾರ ಅತ್ತೆ. ಬನ್ನಿ ಬನ್ನಿ ಗೈಸ್. ಯಾ ಇರೆನ ಲೈವ್ಡ್ ಪೆಟ್ಟ ಆಯರ ಈರು ಸರಿ ಓದೊಡು ಪನೊಂದುಲ್ಲೆರ್. ರಾಧಿಕಕ್ಕ ಹಾಯ್. ರಾಧಿಕಕ್ಕ ಹೇಗಿದ್ದೀರಾ? ಎಂತ ಚಂದ ಅಜ್ಜಿ ಸೂಂಟಿ. ಅಯ್ಯೋ ದೇವ. ಎಲ್ಲ ರಪರಪ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಅಂತ ಪ್ರವೀಣ್ ಅವರು ಬಂದರು. ಹಾಯ್ ಪ್ರವೀಣ್ ಅವರೇ, ಹೇಗಿದ್ದೀರಾ? ಗುಡ್ ಆಫ್ಟರ್ನೂನ್ ಅಂತ ರಾಧಿಕಕ್ಕ. ರಾಧಿಕಕ್ಕ ಹೇಗಿದ್ದೀರಾ? ಟೀ ಕುಡಿದ್ರಾ? 18ನೇ ಲೈಕ್ ಡನ್, thank you. ಒಟ್ರಾಶಿ ಓದುಂಡು ಒಡೆಗೆ ಪೆಟ್ಟ ಹಾಕೊಂಡು ಪನೊಂದುಲ್ಲೆರ್. ಲೈಕ್ ಕೊಡಿ ಅಂತ ಶಾಂತಕ್ಕ, ಲೈಕ್ ಅಂತ ರಾಧಿಕಕ್ಕ. ಈರು ಒಂಜಿ ದಾಯೆ ಬಾಂಬೆಗ್ ಪೋನಗ ಒಂಜಿ ಎಲ್ಯ ಗಿಡ ಕೊಂತುವರ್ಡ ಇತ್ತೆ ಮಲ್ಲಾತ್ ಅಂದೆ ಬಿರಸಣ್ಣ. ಸೂಪರ್ ಪನೊಂದುಲ್ಲೆರ್ ರಾಧಿಕಕ್ಕ. ರಾಧಿಕಕ್ಕ ನಮಸ್ತೆ ಅಂತ ಸಿಂಪಲ್ ಅಣ್ಣ. ಬಿರುವಾಸ್ ಪನೊಂದುಲ್ಲೆರ್ ಶಾಂತಕ್ಕ. ಬನ್ನಿ ಬನ್ನಿ ಜನರೇ, ಕಮೆಂಟ್ ಹಾಕಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಹಾಗೆ ಇಲ್ಲಿ ಚಾನಲ್ ಇದ್ದವರಿಗೆ ಕನೆಕ್ಟ್ ಆಗಿ. ಪ್ರೀತಮ್ ಉಲ್ಲರ್ ಪ್ರೀತಮ್ ಎನ್ನಗ ಪಿನ್ ಮಲ್ತುಲ್ಲೆವೆ. ಪಿನ್ ಐಡಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ ಆಯಿತಾ? ಅವರು ಕೂಡ ಲೈವ್ ಮಾಡ್ತಾರೆ ಈಗ. ಎಲ್ಲರೂ ಸೇರಿ ಇವತ್ತು 150 ಲೈಕ್ ಮಾಡಿಬಿಡಿ. 150 ಲೈಕ್ ಆಗುತ್ತಾ ದೇವರೇನೆ? ಅದೊಂದು ನಿಮ್ಮದು ಆಶೀರ್ವಾದದಿಂದ ಆಗಿದ್ರೆ ಒಳ್ಳೇದಿತ್ತು. ಮೊಹಮ್ಮದ್ ನಮಸ್ತೆ ಅಂತ ರಾಧಿಕಕ್ಕ. ಆಗ್ತದೆ ಮುದ್ದು, ಹೌದಾ? ಆಗ್ತದಾ? ಭಾರತಿ ಸಿಸ್ ಬಂದರು. ಹಾಯ್ ಭಾರತಿ ಸಿಸ್, ಹೇಗಿದ್ದೀರಾ? ಟೀ ಆಯಿತಾ? ಯಾಕೆ ಆಗಲ್ಲ? ಆಗಲ್ಲ ಅಕ್ಕ, ಅದು ಕನಸಿನ ಮಾತು. ರಾಧಿಕಕ್ಕ ಅದೆಲ್ಲ ಕನಸಿನ ಮಾತು, ಆಗಲ್ಲ. ಖಂಡಿತ ಆಗ್ತದೆ ಅಂತ ಪ್ರವೀಣ್ ಅವರು. ಹೌದಾ? ನೋಡುವ. Like done, thank you Bharathi sis. ಹೇಗಿದ್ದೀರಿ ಭಾರತಿ ಸಿಸ್? ಟೀ ಕುಡಿದ್ರಾ? ಹಾಗೆ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಆಯಿತಾ? ಕನಸನ್ನು ನನಸು ಮಾಡೋಣ ಬನ್ನಿ ಅಂತ ಹೇಳ್ತಿದ್ದಾರೆ. ಹೌದು. ಸತೀಶ್ ಆಚಾರ್ಯ ಅವರು ಬಂದರು. ಹಾಯ್ ಸತೀಶ್ ಅವರೇ, ಹೇಗಿದ್ದೀರಾ? ಟೀ ಆಯಿತಾ ನಿಮ್ಮದು? ಹಾಗೆ ನಿಮ್ಮದು ಚಾನಲ್ ಇದ್ದರೆ ಹೇಳಿ ಆಯಿತಾ? ಲಕ್ ಇದ್ದರೆ ಎಲ್ಲ ಆಗ್ತದೆ. ಹೌದು, ಆದರೆ ನನಗೆ ಲಕ್ ಇಲ್ಲ ಅಲ್ಲ ಅಕ್ಕ, ರಾಧಿಕಕ್ಕ, ನನಗೆ ಲಕ್ ಅಂತ ಇಲ್ಲ, ಗೊತ್ತಾಯ್ತಾ? ಕನಸು ನನಸಾಗದಿದ್ದರೆ ಉಗ್ರ ಹೋರಾಟ ಮಾಡೋಣ ಅಂತ ಹೇಳ್ತಿದ್ದಾರೆ ಪ್ರವೀಣ್ ಅವರು. ಯಾನ್ ಮುದ್ದುನ ಶಾರ್ಟ್ ವಿಡಿಯೋ ತೂಯಿನಿ ಮಾರ್ರೆ, ಮುದ್ದು ಅಕ್ಕ ಉಲ್ಲೆರ್ ಅಂದ್ ಆಲ್ ಒರ್ತಿ ಪೆಟ್ಟು ಕಮ್ಮಿ ಸೌಮ್ಯ. ಅಯ್ಯೋ ನಾಯಿದ ವಿಡಿಯೋ ಇತ್ತಾನೆ ಈ ರವಿಂದ ಆಯ್ತು ಹೊರ ಈ ಸಿಂಪಲ್ ಅನ್ನು ಜೊತೆ ಪ್ರಯತ್ನ ಪಟ್ಟರೆ ಖಂಡಿತ ಅಂತ ರಾಧಿಕಕ್ಕ. ಅದು ಹೌದಕ್ಕ, ಪ್ರಯತ್ನ ಪಟ್ಟರೆ ಎಲ್ಲನೂ ಆಗುತ್ತೆ. 150ಕ್ಕೆ 1 0, ಸದ್ಯಕ್ಕೆ 2 0 ಸಿಗಲಿ 100 ಅಂತ ಹೇಳ್ತಿದ್ದಾರೆ. ಓಕೆ ಅಶ್ವಕ್. ಎಲ್ಲ ಬನ್ನಿ, ಮುದ್ದುಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ರಾಧಿಕಕ್ಕ. ಪಿನ್ ಐಡಿ ಅವರು ಎಲ್ಲಿಗೆ ಓಡಿದ್ರು? ಪಿನ್ ಐಡಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ ಆಯಿತಾ? ಅವರು ನಿನ್ನೆಯಿಂದ ಲೈವ್ ಸ್ಟಾರ್ಟ್ ಮಾಡಿದ್ದಾರೆ, ಅವರಿಗೂ ಕೂಡ ಸಪೋರ್ಟ್ ಮಾಡಿ, ಅವರು ಕೂಡ ನಿಮಗೆ ಸಪೋರ್ಟ್ ಮಾಡ್ತಾರೆ. ಒಂದು ಒಂದು ಏರು ಪಂಡ ಒಂದು ಡಾಗ್ ಬೊಕ ಇರು ಅವು ಏರ್ಕೆಂಡ ನಾಯಿ ಪನ್ನೊಂದು ಇಂಚಿನ ಪುಚ್ಚೆ ಪಂಡ್ರಾಪುಂಡು ಅಂದು ಸಿಂಪಲ್ ಅಣ್ಣ. ನೀವು ಯಾಕೆ ವಿಡಿಯೋ ಹಾಕೋದಿಲ್ಲ ಅಕ್ಕ? ಹಾಕ್ಬೇಕಕ್ಕ, ಹಾಕ್ತೇನೆ. ರಾಧಿಕಕ್ಕ ಊಟ ಆಯ್ತಾ ಅಂತ ಹೇಳ್ತಿದ್ದಾರೆ ಸಿಂಪಲ್ ಅಣ್ಣ. ಹಾ ಆಯ್ತು ಅಂತ ರಾಧಿಕಕ್ಕ. ನಿಮ್ದಾಯ್ತಾ ಮೊಹಮ್ಮದ್ ಅಂತ ರಾಧಿಕಕ್ಕ ಕೇಳ್ತಾ ಇದ್ದಾರೆ ನೋಡಿ. ಹೇಳಿ ಸಿಂಪಲ್ ಅಣ್ಣ. ಪಿನ್ ಐಡಿ ಬೆಸ್ಟ್ ಜನ ಅಂದ ಗೊತ್ತೆಜ್ಜಿ. ಅವು ಏರಿಯ ಪಿನ್ ಐಡಿ ಬಾಸೆದಂತ ಪಿನ್ ಐಡಿಗೆ ಬಾಸೆಜ್ಜಿ. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಎಲ್ಲಿ ಹೋದ್ರಿ? ಅವರು ವಿಡಿಯೋ ಬಾವಿಗೆ ಹಾಕೋದು ರಾಧಿಕಕ್ಕ ಅಂತ ಸಿಂಪಲ್ ಅಣ್ಣ. ಎನ್ನ ಬ್ರದರ್ ಆರು? ಓ ಎನ್ನ ಬ್ರದರಾ? ಅರೆಗೆ ನೆರೊಚ್ ಅರೆಗತ್ತು ಇರೆಗೆ ನೆರ್ಪಿತ್ತೆ ಅರೆಗೆ ಎಂಚ ನೆರ ನೀರೇ ನೆರ್ನ ನನ್ನದಾಯ್ತು ರಾಧಿಕಕ್ಕ ಅಂತ ಸಿಂಪಲ್ ಅಣ್ಣ. ಪಿನ್ ಐಡಿಗೆ ಗಿಫ್ಟ್ ಡನ್. ನೋಡಿ ಪ್ರೀತಮ್ ಅವರೇ, ನಿಮ್ಮ ಚಾನಲ್ಗೆ ಭಾರತಿ ಸಿಸ್ ಕನೆಕ್ಟ್ ಆದ್ರಂತೆ, ರಿಟರ್ನ್ ಮಾಡಿ ಆಯ್ತಾ? ಇಂಜೆಕ್ಷನ್ ಕೊರ್ಪಿರ್ತೋಲೆ ಪಿರ ಇಂಜೆಕ್ಷನ್ ಕೊರ್ಕ ಗೊತ್ತಾಂಡಿ? ಪೆತ್ತದ ಇಂಜೆಕ್ಷನ್ ಕೊರ್ಕ, ಇಂಜೆಕ್ಷನ್ ಕೊರಿಯೇಡ. ಬನ್ನಿ ಬನ್ನಿ ಜನರೇ ಅಂತ ಸಿಂಪಲ್ ಅಣ್ಣ. ಪೆತ್ತದ ಇಂಜೆಕ್ಷನ್ ಅರೆ ಕೊರೋನಾ ವಾಪಸ್. ಎಲ್ಲ ಹೋದ್ರು ಮಾರ, ಅಷ್ಟು ಜನ ಇದ್ರು, ಎಲ್ಲಿಗೆ ಹೋದ್ರು? ನಿದ್ದೆ ಮಾಡ್ಲಿಕ್ಕೆ ಹೋದದಂತ. ಪೆತ್ತ ಈರ್ ಆಹಾ ಪೆತ್ತ ಬನ್ನಿ ಅತ್ತು ಪೆತ್ತದ ಇಂಜೆಕ್ಷನ್ ಅರೆ ಕೊರ್ತ ಬನ್ನಿ. ಪಿನ್ನ ಹಿಡಿಲಿರತ್ತೆ ಅರೆಗ್ ಪೆತ್ತದ ಇಂಜೆಕ್ಷನ್. ರಾಧಿಕಕ್ಕ ಅಲ್ವಾ ರಾಧಿಕಕ್ಕ? ದನದ್ದು ಇಂಜೆಕ್ಷನ್ ಅನ್ನು ಕೊಟ್ಟರಾಯ್ತು ಪಿನ್ನ ಐಡಿ ಅವ್ರಿಗೆ. ಪಿನ್ನ ಐಡಿ ಓಲ್ ಬಲ್ತೇರು ಅರೆಗ್ ಪೋಡಿಗೆ ಅಂಡಿ ಒಂಜಿ ಎಡ್ಡೆ ಪೊಣ್ಣನ ಲೈವ್ ಆವೊಂದುಂಡತ್ತ, ಅರೆಗ್ ಪೋಡಿಗೆ ಅಂಡ್. 32 ಜನ ಎಲ್ಲಿ ಹೋದ್ರು? ಅವರು ನಿದ್ದೆ ಮಾಡ್ಲಿಕ್ಕೆ ಹೋದ್ರಂತ, ಅವರಿಗೆ ಬೇಗ ರಾತ್ರಿ ಆಯಿತು, ಹಾಗೆ ನಿದ್ದೆ ಮಾಡ್ಲಿಕ್ಕೆ ಹೋದ್ರು. ಅಯ್ಯೋ ದೇವರೇ, ಆರು ತುಳುನಾಡ್ದ ಬಾಲೆ, ಎಂಕಲ್ಲ ತುಳುನಾಡ್ದ ಬಾಲೆಲು ಗೊತ್ತಾಂಡಿ ಗಿರ ಅರೆಗೇನ ಸಪೋರ್ಟ್ ಮಾಡ್ತಾರೆ. ಆರು ಮಲ್ಲ ಪಿಲಿಯ ಅಂದೆ ಕಾರ್ಪದ ಪಿಲಿಯಾರು. ಪ್ರೀತಮ್ ಬ್ರದರ್ ಕೊರಿಯ ಬನೊಂದಿಲ್ಲೆರ್ ದಾದ ಕೊರಿಯರಿ? ವೈಟ್ ಕೊರಿಯರ್ ಅವು ಪನ್ಲೆ ಸಿಂಪಲ್ ಅಣ್ಣ. ದಂಟೆಡ್ ಮಿನಿ ಕೊರಿಯರ್. ಬೇಕಾದರೆ ಫ್ರೀಯಲ್ಲಿ ಕೊಡ್ತೇನೆ. ಹೌದಾ, ಫ್ರೀಯಲ್ಲಿ ಕೊಡ್ತೀರಾ? ಕೊಡಿ ಕೊಡಿ. ಸರಿ ಸಿಂಪಲ್ ಅಣ್ಣ, thanks ಸಾರ್ನ ಪರವಾದ ಪನೊಂದುಲ್ಲೆರ್. ಓದೆ ಅವು ಇಜ್ಜಿ ಅವು ಆರೆ ಬತ್ತು ಪನೋಡು ಈರೆಂಚಿನ ಪನ್ಪುನಿ ತುಲೆ ಸಿಂಪಲ್ ಅಣ್ಣ, ಅವು ತಪ್ಪತೆ ಅವು ಆರು ಪನೋಡು. ನಿಕ್ದಾಯಗ್ ನಂಜಾಪುನಿ ನಂಜಲ್ಲಿ ಏರ್ ನಂಜೆಲ್ದಿ ಸಿಂಪಲ್ ಅಣ್ಣ ಗುದ್ವೆ ತುಲೆ. ಅಲೆ ಮೇರ್ನ ಒಂಜಿ ಕ್ವಶನ್ ಅಲೆ ಒಂದು ಪ್ರೀತಮ್ಗು ತುಲೆ. ಪ್ರೀತಮ್, ತುಳುನಾಡ ರಾಜಧಾನಿ ಯಾವುದು ಗೊತ್ತಾ? ಬೆಂಗಳೂರಾ? ತಿನ್ನರ್ಪೆರ? ತುಳು ಎಂಚ ಮಲ್ಲ ಇಜ್ಜಿ ಬ್ರದರ್, thanks ಪನೊಚ್ಚು ಮುದ್ದುಂಗ್ ನಂಜಿ ಆಪುಂಡು ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣ. ಓಷಿಯನ್ನ ಸಪೋರ್ಟ್ ಮಾಡಿ ರಿಟರ್ನ್ ಮಾಡ್ತೀನಿ ಅಂತ ಹೇಳ್ತಿದ್ದಾರೆ ಭಾರತಿ ಸಿಸ್. ನೋಡಿ ಕುಡ್ಲ, ಕುಡ್ಲಾನ ಸಿಂಪಲ್ ಅಣ್ಣ? ಕುಡ್ಲ ಅತ್ತ ಅಂದು ಅಲ್ಲ. ತುಳುನಾಡ್ದ ಬಾಲೆ ಪನೋಡಿತ್ತೆ ಓಂಡು ಬಾಲೆ ಬಾಲೆ ಜೆತ್ತನ. ಅವು ಗೊತ್ತಿಪ್ಪುನು ಪ್ರೀತಮ್ ಮಾತ್ರ ಇತ್ತೆ. ಪ್ರೀತಮ್ ಪತ ಬರ್ಪೇರು ಆನ್ಸರ್ ಅತ್ತೆ ಪ್ರೀತಮ್. ಹೌದು, ಬಾರ್ಕೂರು ಕರೆಕ್ಟ್ ಆನ್ಸರ್ ಓಷನ್ ಅವರೇ. ಬಾರ್ಕೂರು ಆಯ್ತಾ? ನನ್ನ ಪ್ರಕಾರ, ನನಗೂ ಗೊತ್ತಿದ್ದ ಪ್ರಕಾರ ಬಾರ್ಕೂರು. ಉಡುಪಿ ಅಂತ ಹೇಳ್ತಿದ್ದಾರೆ. ಉಡುಪಿದ ಬಾರ್ಕೂರು. ಹಾಂ, ಉಡುಪಿದ ಬಾರ್ಕೂರು ಅಲ್ವಾ ರಾಧಿಕಕ್ಕ? ಕರೆಕ್ಟ್ ಆನ್ಸರ್ ಅಲ್ವಾ? ನನಗೂ ಕೂಡ. ತುಳು ಅವರಿಗೆ ಗೊತ್ತಿರಬೇಕಾದದ್ದು ಅದೇ ಬಾರ್ಕೂರು. ಬಾರ್ಕೂರು ಕರೆಕ್ಟ್ ಆನ್ಸರ್. ಹಾಂ, ಬಾರ್ಕೂರು ಅಂತ ಹೇಳ್ತಿದ್ದಾರೆ ರಾಧಿಕಕ್ಕ. ಹಾಂ ಅಂತ ಓಷನ್ ಅವರು. Ocean paint, ಏ ಸಾರಿ, ಏಷ್ಯನ್ ಪೇಂಟ್. ಹಾಂ ಅಂತ ಸಿಂಪಲ್ ಅಣ್ಣ ಇಂಚಿನ. ಹಾಂ ಹಾಂ ಒಂದುಂಡು ದುಂಪಾಡು ರೈಲ್, ರೈಲ್ ದುಂಪಾಡು. ಸಿಂಪಲ್ ಅಣ್ಣ ಈರ್ನ ಕಮೆಂಟ್ ತುಯ್ಯೆ. ಮುದ್ದು ಅಮ್ಮ ಎಂಚ ಉಲ್ಲೇರು? ಅಮ್ಮ ಹುಷಾರುಲ್ಲೇರಿ, ಅಮ್ಮ ಹುಷಾರುಲ್ಲೇರು ಇದ್ದಂತ. ಪ್ರೀತಮ್ಗೂ ಗೊತ್ತುಂಡ ಕೇಳ. ಪ್ರೀತಮ್ ಓಲಾರ್? ಪ್ರೀತಮ್ ಇರೇ ಗೊತ್ತುಂಡ? ಇರ್ ತುಳುನಾಡ್ದ ಬಾಲೆತ, ಇರೇ ಗೊತ್ತುಂಡ ತುಳುನಾಡ್ದ ರಾಜಧಾನಿ ಒವು? ತುಳು ಅವರು ಹೇಳ್ತೀರಾ? ಯಾರಿಗೆ ಸಹ ಗೊತ್ತಿಲ್ಲ ಅವಸ್ಥೆ. ಈಗ ಹೇಳಿದ್ರಲ್ಲ ರಾಧಿಕಕ್ಕ, ಎಲ್ಲ ತುಳುವಿನವರೇ ಇದ್ದು ನೋಡಿ. ಯಾರಿಗೆ ಹುಚ್ಚು ಆಗಬೇಕಾ ಮುದ್ದು ಲೈವ್ಗೆ ಬನ್ನಿ ಅಂತ ಹೇಳ್ತಿದ್ದಾರೆ ಸಿಂಪಲ್. ಸುನಿ ಅಕ್ಕ ಬಂದ್ರು. ಸುನಿ ಅಕ್ಕ ಬನ್ನಿ ಬನ್ನಿ. ಒಡೆ ಪೋದಿತ್ತಾರೆ ಯಾನಿತ್ತಕ್ಕ ಈಡ್ದೂರ ಪೋಯಿನಿ ಈರೈತು ಪಿನ್ ಐಡಿಗೆ ಒಂಜಿ ಕನೆಕ್ಟ್ ಆದವೆ, ಕನೆಕ್ಟ್ ಆತುಜಾರ್ ರಾಧಿಕಕ್ಕ. ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ. ಪ್ರೀತಮ್ಮಾಯ ಪ್ರೀತಮ್ ಜೆತ್ತೆರ ಅಂತ. ಹೌದು ಮುದ್ದು ಅಂತ ರಾಧಿಕಕ್ಕ. ಸುನಿ ಅಕ್ಕ ಮಾಟ ಮಲ್ತಿನ ಸುದೆಟ್ಟು ಬುಡಿಯರ ಏನೊಂದುಲ್ಲೇರು ಸಿಂಪಲ್. ನೆ ಮ್ಯೂಟ್ ಇತ್ತಂಡ, ಮ್ಯೂಟ್ ಇತ್ತಂಡ. ನೈಸ್ ಲೈವ್ ಅಂತ ರಾಧಿಕಕ್ಕ. ಸೂಪರ್, thank you ಅಕ್ಕ. ಪ್ರೀತಮ್ ಅಲೆ ಈರ್ಡ ಈರ್ಡ ಒಂಜಿ ಕ್ವಶನ್ ಕೇಂಡೆ, ಆನ್ಸರ್ ಮಲ್ಪುಲಿದಕ್ಕ. ಓಲ್ ಇತ್ತಾರಡಲ ಸಭೆಕ್ ಬರ್ತೇವೆ. ಮಗಲೆಲ್ಲ ತಂದು ಬರೆ ಪೋದಿತ್ತೆ ಅಂದೆ. ಅವರು ಮೊನ್ನೆ ಕನೆಕ್ಟ್ ಆಗಿದ್ದಾರೆ ಪಿನ್ ಐಡಿ. ಹೌದಾ? ಸುನಿ ಅಕ್ಕ, ಪ್ರೀತಮ್ ಓಲ್ಲೇರ್ ಮಾರೆ? ಪಿನ್ ಮಲ್ತ್ ಪೋತೆರ್ ಪನೊಂದುಲ್ಲೇರ್. ಎಕ್ಕಡ ಮ್ಯೂಟ್ ಇತ್ತಂಡ ಈರ್ನ ಲೈವ್ ಅಂದೆ. ಒಲ್ಲ ಕಾಲ್ಡ್ ಇತ್ತೆ ನಂದು ಅಕ್ಕ, ಕಾಲ್ಡ್ ಇತ್ತೆ ನಂದು, ಅಂಚ ತೂವರ ಆಯ್ತು. ಸಿಂಪಲ್ ಅಣ್ಣೆ ಓಲ್ ಮಾಯ ಸಿಂಪಲ್ ಅಣ್ಣೆ? ನಮನ ರವೀಂದ್ರ ಅಣ್ಣೆ ಒಲ್ಪಲ ಇಜ್ಜಿರ್. ಕೆಲವು ಕಡೆ ನಾಡಿಯ ರವೀಂದ್ರ ಅಣ್ಣೆ ತೂವರ್ನ ಇಜ್ಜಿ. ಪ್ರೀತಮ್ ಅವರು ಕೆರೆಯಲ್ಲಿ ಈಜಾಡ್ತಾ ಇದ್ದಾರೆ. ಹೌದಾ ರಾಧಿಕಕ್ಕ? ಇರ್ಬೋದು, ಕೆರೆಯಲ್ಲಿ ಈಜಾಡ್ತಾ ಇರ್ಬೋದು, ಮೀನು ಹಿಡಿತಾ ಇರ್ಬೋದು ಈಗ ಅಲ್ವಾ ಪ್ರೀತಮ್? ಎಲ್ಲಿಯೋ ತೋಡಲ್ಲಿ ಮೀನು ಹಿಡಿತಾ ಇರ್ಬೋದು. ಎರ್ಮೆನ ದಾದೆಯಕ್ಕ ಗೊತ್ತಾಯ್ತು. ಸುನಿ ಅಕ್ಕನ ಎಕಡ್ ಲೈವ್ ಇತ್ತಂಡ ಕೆಪ್ಪನ ಲೈವ್. ಅಯ್ಯೋ ಸಿಂಪಲ್ ಅಣ್ಣ, ಕೆಪ್ಪನಗನ ಲೈವ್ ಕೈ ಭಾಷೆದ ಲೈವ್. ರವಿ ಅಣ್ಣೆ ಶೂಟಿಂಗ್ ಬ್ಯುಸಿ ವೈಟಿ ಹೀರೋ ಅಂದ ಗೊತ್ತಿಜ್ಜಿ. ಪ್ರೀತಮ್ ತೋಡುಡು ಪೋಂಡು ತೇರು ಪನೊಂದುಲ್ಲೇರು ಸುನಿಯಕ್ಕ. ಪೋತೆರ್ ಪನ್ಯ. ಓಹೋ ರಾಧಿಕಕ್ಕ, ಎಂತ ಅದು ಎರಡು ಕಣ್ಣು ಬರ್ತಾ ಉಂಟು ಯಾರಿಗೆ ಮರೆ ರಾಧಿಕಕ್ಕ? ಅಯ್ಯೋ ದೇವ. ಆ ಕಣ್ಣಲ್ಲಿ ಎಂತೆಲ್ಲ ನೋಡ್ಲಿಕ್ಕೆ ಉಂಟ ಅದು ದೇವರೇನೇ. ಐದು ಜನರೇ ಕೆಳಗೆ ಬನ್ನಿ. ಇಲ್ಲಿ ನೋಡಿ ನಾವು ಪಟ್ಟಂಗ ಹೊಡಿತಿದ್ದೀವಿ, ನೀವು ಕೂಡ ಜಾಯಿನ್ ಆಗಿ ಆಯ್ತಾ. ಹೈಡಲ್ಲಿ ಇರುವವರು ಬನ್ನಿ ಸಪೋರ್ಟ್ ಮಾಡಿ ಅಂತ ರಾಧಿಕಕ್ಕ. ನಿಕ್ ಕಷಾಯ ಬಾಲ್ದಿಡು ಕೊರಡು ಮಾರ್ರೆ, ಅಪಗಂಡ ಮಾತ್ರ ಸರಿ ಓದು ಬಾಲ್ದಿಡು ಪರ ಪೆತ್ತನೆ ಎಮ್ಮೆ ದಾದೆ ಈರೇನು ಬನ್ನಿ. ಯಾನ್ ಮೆರೆನ್ ಸಿಂಪಲ್ ಅಣ್ಣ ನೀರ್ಲೆಪ್ಪರ ತಾಯಿಕ್ಕ ಆಯಿಂದೆ. ಓಷನ್ ದಾದೆವು ಇಳಿದು ಬನ್ನಿ ಇಳಿದು ಬನ್ನಿ ಭೂಲೋಕಕ್ಕೆ ಅಂತ ರಾಧಿಕಕ್ಕ. ರಾಧಿಕಕ್ಕ ಆಟಿ ಅಮಾವಾಸ್ಯದ ಶುಭಾಶಯಗಳು ಪನೊಂದುಲ್ಲೆರ್. ಹಾಯ್ ಓಷನ್ ಗುಡ್ ಈವ್ನಿಂಗ್ ಅಂತ ಪ್ರೀತಮ್. ಅದೇ ಪ್ರೀತಮ್ ಬತ್ತೆರ್ ಇತ್ತೆ ಕ್ವಶನ್ ಕೇನ್ಲೆ ಪ್ರೀತಮ್ಡ. ಹಾಯ್ ಹಾಯ್ ಸಿಸ್ ಅಂತ ರಶ್ಮಿ ಸಿಸ್ ಅಂದರು. ಹಾಯ್ ರಶ್ಮಿ ಸಿಸ್, ಹೇಗಿದ್ದೀರಾ? ಆರ್ ಬ್ರೋ ಒಲ್ಪೊಲ್ಲರ್ ಏನೊಂದು let's. ಸುನಿ ಅಕ್ಕ ಸಾರಿ, ಆರ್ಡಿ ಅಣ್ಣೆ ಪಂಡೇರ್ ಈರೆಗ್ ಹಾಯ್ ಪಂಡೆ ಪಂಡ್ರ ಪಂದಿತ್ತೇರ್ ಅವೆ ಆರ್ ಬಿಸಿ ಇಲ್ಲೇರಿಗೆ. ರಾಧಿಕಾ ಸಿಸ್ ಹಾಯ್ ಅಂತ ಪ್ರೀತಮ್. ಹೇಗಿದ್ದೀರಾ ಸಿಸ್? ನಾನು ಚೆನ್ನಾಗಿದ್ದೇನೆ, ನೀವು ಹೇಗಿದ್ದೀರಾ Rashmi sis? Simple bro, sorry simple bro hi ಅಂತ ಹೇಳ್ತಿದ್ದಾರೆ ಪ್ರೀತಮ್. Thank you Mohammed ಅಣ್ಣ, ಸೇಮ್ ಟು you ಅಣ್ಣ ಅಂತ ರಾಧಿಕಕ್ಕ. ಪ್ರೀತಮ್ ಉಲ್ಲೇರ್ ಹಾಗೇನೊಂದುಲ್ಲೇರ್, ಸುನಿ ಅಕ್ಕ ಉಲ್ಲೇರ್. ಹಾಯ್ ಪ್ರೀತಮ್ ಅವರಂತೆ ರಾಧಿಕಕ್ಕ. ಕುದ್ರೆ ಅರೆಗೆ ಅರೆಗೆ ಎಮ್ಮೆದ ನೆನಪು ಇಜ್ಜಾಂಡ್ ಅರೆಗೆ ದಾಯ ನೆನಪು ಮಲ್ತಿನಿ ನಾನು ಬರ್ಪುಜಿ ನಿನ್ನ ಲೈವ್. ಚೆನ್ನಾಗಿದ್ದೀನಿ ಅಂತ ರಶ್ಮಿ. ಉಲ್ಲೆ ಸುನಿ ಅಕ್ಕ ಅಂತ ಪ್ರೀತಮ್. ಪ್ರೀತಮ್ಗೆ ಕ್ವಶನ್ ಕೇಳಿ ಅಂತ ಈರೆ ಕೇಳಲೆ ಅಕ್ಕ, ರಾಧಿಕಕ್ಕ ಕೇಳಲಿ. ತುಳುನಾಡ್ದ ರಾಜಧಾನಿ ಒವ್ಗೆ ಪ್ರೀತಮ್ ಪಲ್ಲೆ? ಎಕಡ್ ತೋಡುಡು ಪೋಂದಿತ್ತೇರು ಪ್ರೀತಮ್ ಅಂದ ಅಂಚಂಡ ಇತ್ತೆ ಬಲೆ ಬಾಡಿಯಾರ ಅಂದ್. ಹಾಯ್ ಸುನಿ ಸಿಸ್ ಪನೊಂದುಲ್ಲೆರ್ ರಶ್ಮಿ ಸಿಸ್. ಯಾನ್ ವರ್ಕ್ಡ್ ಇತ್ತೆ ಸುನಿ ಅಕ್ಕ ಪನೊಂದುಲ್ಲೆರ್ ಪ್ರೀತಮ್ಮು. ರಶ್ಮಿಕಾ ಅಕ್ಕ ಹಾಯ್ ಅಂತ ಸಿಂಪಲ್ ಅಣ್ಣ. ದಾದ ಕ್ವಶನ್? ತುಳುನಾಡ್ದ ರಾಜಧಾನಿ ಒವ್ಗೆ ಪಲ್ಲೆ? ಎರ್ಮೆ ಎಂಚ? ಅಯ್ಯೋ ಸುನಿ ಅಕ್ಕ ಇತ್ತೆ ಸಿಂಪಲ್ ಅಣ್ಣ ಎಂಕ್ ಪೆಟ್ ಪಾಡುವೆರ್. ಬಾರ್ಕೂರು ಪನೊಂದುಲ್ಲೆರ್ ಅವು ಆರ್ಲು ಪಂಡೇರಿಯೇ ಈರೆಗ್ ಎಂಚ ಗೊತ್ತು? ಹಾಯ್ ರಶ್ಮಿ ಸಿಸ್ ಪನೊಂದುಲ್ಲೆರ್ ಸುನಿ ಅಕ್ಕ. ಕೋಪುಡುಲ್ಲೆರ್ ತೂಲೆ ಸಿಂಪಲ್ ಅಣ್ಣೆ ಕೋಪುಡುಲ್ಲೆರ್ ಬೀಜ ದಕ್ಕುವೆರ್ ಹಾಯ್ ಅಲ್ತಪ್ಪಣ್ಣ ಅಂತ ರಶ್ಮಿ ಸಿಸ್. ಉಡುಪಿದ ಬಾರ್ಕೂರು ಪನೊಂದುಲ್ಲೆರ್ ಪ್ರೀತಮ್. ಅಂದ ಉಡುಪಿಡ್ ಬಾರ್ಕೂರು ಉಂಡಾ ಪ್ರೀತಮ್? ಒಲ್ಪಯೆ ಉಡುಪಿಡ್? ಅಂದೆ ಪ್ರೀತಮ್ ಒಲ್ಪವು? ರಾಧಿಕಕ್ಕ ನಗ್ತಾ ಇದ್ದಾರೆ. ನಾನು ಆರೋಗ್ಯ ಕ್ಷೇಮದಿಂದ ಇದ್ದೇನೆ ರಶ್ಮಿ ಅಕ್ಕ ಅಂತ ಸಿಂಪಲ್ ಅಣ್ಣ. ಹಾಗೆ ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ. ಓಷನ್ ಓದ್ಲೇರ ಅರ್ಜೆತ್ತೆರ ಯಾನ್ ಒಂಜಿ ಪುದರ್ ದೀತವೆ ಗೊತ್ತುಂಡ? ಲೋಟ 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 ಲೈವ್ ಕೇಳ್ತಾ ಇದ್ದಾರೆ ಪ್ರೀತಮ್ ಮೇ ಬಿ ಅಂತ ಹೇಳ್ತಿದ್ದಾರೆ. ಹೌದು, ಅವರು ಹಾಗೆ ಕದ್ದು ಕೇಳುದು ಕಳ್ಳರು. ಓಷನ್ ಪಂಡ ಯಾನ್ ಪಲ್ಲೆಕ್ಕ ಪನೊಂದುಲ್ಲೆರ್ ಪ್ರೀತಮ್. ಮುದ್ದು ಸಿಸ್ ನೀವು ಹೇಗಿದ್ದೀರಾ? ಚೆನ್ನಾಗಿದ್ದೇನೆ ರಶ್ಮಿ ಸಿಸ್. ನೀವೆಂತ ಟೀ ಕುಡಿದ್ರಾ? ಎರ್ಮೆಗ್ ನೀರು ಕೊರ್ಲೆ ಕೆಂಪು ಆತೆರ್ ಪನೊಂದುಲ್ಲೆರ್ ಸುಮ್ನೆ. ಅರೆನೊಂದೆಕಿ ಆನೆಕೆರೆಟ್ ಮುರ್ಕ ಅವತ್ತು. ಟೀ ಆಯ್ತಾ? ಇಲ್ಲ ಸಿಸ್, ನಿಮ್ದಾಯ್ತಾ? ನಿಮ್ಮದು ಟೀ ಆಯ್ತಾ? ರಶ್ಮಿ ಅಕ್ಕನ ನೋಡಿ ಕಲಿ ಮುದ್ದು, ಅವರು ನೋಡಿ ಎಷ್ಟು ಮರ್ಯಾದೆ ಕೊಡ್ತಾರೆ ಅಂತ ನೀನಿದ್ದೀಯ ನನ್ನ ನಾನು ಮಾಡಿದೆ ಸಿಂಪಲ್ ಅಣ್ಣ, ನಿಮ್ಮನ್ನು ಹೊಗಳಿದ್ದು ಮಾರ್. ರಶ್ಮಿ ಸಿಸ್ ಕಾಫಿ ಆಯ್ತಾ ಅಂತ ಸುನಿ ಅಕ್ಕ. ನೋಡಿ ರಶ್ಮಿ ಸಿಸ್ ನನಗೆ ಬೈಯುವುದಾಯ್ತಾ ಇವರು ಸಿಂಪಲ್ ಅಣ್ಣ. ಅವರನ್ನು ಒಂದು ತೋಡಲ್ಲಿ ದುಡಿ ಹಾಕಿ. Thank you so much ಅಲ್ತಪಣ್ಣ ಅಂತ ರಶ್ಮಿ ಸಿಸ್. ಅವು ಹೊಗಳಿದ್ದಲ್ಲ, ಬೊಗಳಿದ್ದು. ರಶ್ಮಿ ಸಿಸ್ ನೋಡಿ, ಅಲ್ಲಿ ಒಂದು ತೋಡಿದ್ರೆ ಉಂಟಲ್ಲ, ಈ ಸಿಂಪಲ್ ಅನ್ನ ದುಡಿ ಹಾಕಿ. ದೇವರೇ ಅಂತ ಸುನಿ ಅಕ್ಕ. ಬಾಯ್ ಅಂತ ಹೇಳ್ತಿದ್ದಾರೆ. ಬಾಯ್ ಬಾ, ಅಲ್ಲೇ ಬತ್ತನು ಒಂದೇರಿಯ ಬತ್ತನು. ಓ ದೇವರೇ, ಈರು ಓಲಿತ್ತರಿ ರವೀಂದ್ರಣ್ಣ, ಇರೇನೊಂಜಿ ಏತ್ ನಾಡ್ನು ಮಾರ್ರೆ ಕುಡ ಇಂಚಿನ ಯಾನ್ ಅವ್ರು ಮೆಸೇಜ್ ಬಾಣು ಪಿನ್ ಐಡಿ ಸಬ್ ಕೊರ್ರ ಪುಜ್ಜಿ ಪನೊಂದುಲ್ಲೆರ್ ಸುನಿ ಅಕ್ಕ. Take care. Okay Preetham. Simple ಅಣ್ಣ ಹಾಯ್ ಅಂತ ರವೀಂದ್ರಣ್ಣ. ಹಾಯ್ ರವೀಂದ್ರಣ್ಣ. ಹಾಯ್ ಅಲ್ತಫ್ ಅಣ್ಣ ಅಂತ ರಶ್ಮಿ ಸಿಸ್. ಪ್ರೀತಮ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ. ವೈಟ್ ಹೀರೋ ಎಂಟ್ರಿ, ವೈಟ್ ಹೀರೋನುಂಡತೆ ನಾನು ಗೂಗಲ್ ಸರ್ಚ್ ಮಾಡ್ಕೊಡ. ಪರವಾಗಿಲ್ಲ ರಶ್ಮಿ ಅಕ್ಕ, ನಿನ್ನ ಅಂತ ಅಕ್ಕ ಪಡೆಯಲು ಹಿಮಾಲಯದಲ್ಲಿ 50 ವರ್ಷ ತಪಸ್ಸು ಮಾಡಿದ್ರು ನಿನ್ನ ಅಂತ ಅಕ್ಕ ಸಿಗಲ್ಲ. ಹೌದಾ ಸಿಂಪಲ್ ಅಣ್ಣ? ವರ ಕೊಡ್ತಾರ ಹಾಗೇನಂದ್ರೆ ಪ್ರೀತಮ್. ಹಾಯ್ ಹೀರೋ ಬತ್ತಿರು ಅಂದಂದು ಗುರುಕುಲ್ ಬತ್ತಿರು ಗುರುಕುಲ್. ರವಿ ಅಣ್ಣ ನಮಸ್ತೆ ಅಂತ ಸಿಂಪಲ್ ಅಣ್ಣ. ದೂರ ಬೋದಿತ್ತರಿ ರವೀಂದ್ರ ಅಣ್ಣ, ಅವು ಪಂದೆ ಫಸ್ಟ್ ದೂರ ಬೋದಿತ್ತಾರೆ. ಓಲ್ ಶೂಟಿಂಗ್ ಇತ್ತಾರೆ ವೈಟ್ ಹೀರೋ ಪನಂದುಲ್ಲೆರ್ ಪ್ರೀತಮ್. ಯಾನ್ ಏಪಲ ಉಲ್ಲ ಈರ್ ಉಲ್ಲರು ದೂರ ಬೋದಿತ್ತಾರೆ ಪಂಡವು. ಇರೆಗೊಂಜಿ ಲಿಂಕ್ ಶೇರ್ ಮಲ್ದನ ತೂಲ ಫಸ್ಟ್. ಸುನಿ ಸಿಸ್ ಹಾಯ್ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣ. ಯಾನ್ ಎಣ್ಣೆ ಒಲ್ಲ ಏನನ ಪೆಟ್ಟ ಆತಂಡು ಅಂಚಾದ ಒಲ್ಲ ಐತೆ ಬರ್ಪುಜೆರ್ ಪಂದ್ ಎಣ್ಣೆ. ಮೇಲೆ ಹೋದೆ ಅಣ್ಣ ನಾನು. ಎಲ್ಲಿಗೆ ಹೋದ್ರಿ ರಶ್ಮಿ ಸಿಸ್? ಶೂಟಿಂಗ್ ಮುಗಿಂಡ ಹಾಗೇನೊಂದುಲ್ಲೆರ್ ಸುನಿ ಅಕ್ಕ. ಹೀರೋಯಿನ್ ಫಿಕ್ಸ್ ಆಂಡ ವೈಟ್ ಹೀರೋ ಪನೊಂದುಲ್ಲೆರ್ ಪ್ರೀತಾ. ರವೀಂದ್ರ ಅಣ್ಣ ಕೋಡೆ ಪ್ರೀತಮ್ ಲೈವ್ ಮಲ್ತಿತ್ತೇರಿ. ಹಾಯ್ ರವಿ ಬ್ರೋ ಪನೊಂದುಲ್ಲೆರ್ ಸುನಿ ಅಕ್ಕ. ಮುದ್ದು ಅಂತ ತಂಗಿ ಸಿಗಬೇಕಾದರೆ ದೇವರು ಕೊಟ್ಟರೂ ಬೇಡ. ಓ ದೇವರನೇ, ಯಾನ್ ಬೊರ್ಚ ಅಂಚಂಡ ಬೊರ್ಚತೆ ಈ ತಂಗಿ ಬೊರ್ಚತೆ. ಪೆಟ್ಟಿ ಎಂಕಾಪುಜಿ, ಪೆಟ್ಟಿ ಆನೆ ಕೊರ್ಪೆ ಅಂದೆ ರವೀಂದ್ರ ಅಣ್ಣ. ಓಕೆ ಇರ್ ದೂರ ಪೋತು ಅವು ಪಂದುಂಟು. ಇರ್ ದೂರ ಪೋತುನಿಂದ ಉಡಿಪು. ರವಿ ಅಣ್ಣ ಕ್ರೈಮ್ ಬ್ರಾಂಚ್ ಪೋಯರ ಹಾಗೇನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ. ರವಿ ಅಣ್ಣಡ ಪನ್ಲೆ ಲೈವ್ಗ್ ಬರಯ ಅಣ್ಣ. ಅಲೆ ರವೀಂದ್ರ ಅಣ್ಣ ಪ್ರೀತಮ್ನ ಲೈವ್ ಪೋಡಿಗೆವಿ ಬೊಲ್ಲೊಡು ಪೋತೀನಿ ಅಂದ. ದಾಯೆ ಎಮ್ ಡಿ ಬ್ರೋ ಪನೊಂದುಲ್ಲೆರ್ ಸುನಿ ಅಕ್ಕ. ಇನ್ನೂ ಇಲ್ಲ ಸುನಿ ಸಿಸ್, ಈಗ ಜಸ್ಟ್ ಸ್ಕೂಲ್ನಿಂದ ಬಂದೆ. ನಿಮ್ದಾಯ್ತಾ? ಏನು ಮಾಡ್ತಾ ಇದ್ದೀರಿ? ಮೇಲೆ ಯಾಕೆ ಹೋದೆ ರಶ್ಮಿ ಅಕ್ಕ ಅಂತ ಸಿಂಪಲ್ ಅಣ್ಣ. ರಶ್ಮಿ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ. ನಂದಾಯ್ತಾ ಅಂತ ಸುನಿ ಅಕ್ಕ. ಯಾನ್ ಬರ್ಪೆ, ಯಾನ್ ವೈಟ್ ಹೀರೋ ಗುಡ್ ಸಪೋರ್ಟರ್ ಅಂದ. ಪೋಲೆ ಇಜ್ಜಿನ ಪೆಟ್ಟುಪಾಡಿ ಇಜ್ಜಿಂಡ ಪೆಟ್ಟುಪಾಡೆ ಪ್ರೀತಮ್ ಅವೇ. ಅವಲಾರ್ನ ಲೈವ್ ಏತ್ ಗಂಟೆಗೆ ಗೊತ್ತುಂಡಿ? ಏತ್ ಗಂಟೆಗೆ ಪತ್ತರ ಹಿಡ್ದು 12 ಗಂಟೆ ಮುಟ್ಟ ಉಂಡ ಅಂದತಿ. ಹೈಡ್ನಲ್ಲಿ ಕದ್ದು ನೋಡಬೇಡಿ ಬನ್ನಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ವೈಟಿದ ಫಿಲ್ಲರ್ ಈ ರವಿ ಅಣ್ಣ ಅಂತ ಸಿಂಪಲ್ ಅಣ್ಣ. Okay bye, take care all ಅಂತ ಪ್ರೀತಮ್. ಪ್ರೀತಮ್ ಪೋಪುನಾ? ಪತ್ತರ ಕಾರ್ನ ಲೈವ್ ತುಲ್ಲವೆ. ನೀವು ಕಲಿಸಿದ್ದಕ್ಕೆ ಹೋದೆ. ಓ ಇವರು ಸಿಂಪಲ್ ಅನ್ನ ಕಳಿಸಿದ್ದ ನೋಡಿ. ಇಂಚಿನ ಭೂತ ಮಾ ಭೂತ ಬತ್ತಿನ ಭೂತ ಬತ್ತು ಎಂಚಿನಿ ಲೈವ್ ಮಾಡಿಕೊಂಡು ಬೇರೆ ಮಾತಾಡಿದರೆ ಕಷಾಯನ ಕೊಡ್ತೇನೆ, ಖಾರ ಖಾರದ ಕಷಾಯ ಅಂದ. ಹಾಯ್ ರವೀಂದ್ರಣ್ಣ, ಹೇಗಿದ್ದೀರಾ ಅಂತ ರಶ್ಮಿ. ಹಾಗೆ ಪಿನ್ ಐಡಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ ಆಯಿತಾ? ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ, ಅವರು ಕೂಡ ಲೈವ್ ಮಾಡ್ತಾರೆ, ಅವರಿಗೆ ಕೂಡ ಸಪೋರ್ಟ್ ಮಾಡಿ. ರಶ್ಮಿ ಸಿಸ್, ನಾ ಚೆನ್ನಾಗಿದ್ದೇನೆ, ನೀವು ಹೇಗಿದ್ದೀರಾ ಅಂತ ರವೀಂದ್ರಣ್ಣ. ಹಾಯ್ ಗುಡ್ ಈವ್ನಿಂಗ್ ಅಂತ ವಿನೋದ್ ಬ್ರದರ್ ಬಂದರು. Hi hi Vinod brother. Vinod brother pin ಐಡಿಗೆ ಒಂದು ಕನೆಕ್ಟ್ ಆಗಿ ಆಯಿತಾ? ಇಂಕ್ ಸೂರ್ಯೋದಯ ಆಪುನ್ 10:30 ಗಂಟೆಗೆ ಈರೆಗ್ ಸೂರ್ಯೋದಯ ಆಪುಂಡೆ ಅಂಚಿನ ಪೊರ್ತುಗೆ ಎಂಕಲ್ ಜಪ್ಪುನ ಪೊರ್ತು. Super super, thank you Vinod brother, nice live ಅಂತ ಹೇಳ್ತಿದ್ದಾರೆ. ರವಿ ಬ್ರೋ ಚಾಂಡೆ ಅಂತ ಸುನಿ ಅಕ್ಕ, ಗುಡ್ ಲೈವ್ ಅಂತ ಹೇಳ್ತಿದ್ದಾರೆ ವಿನೋದ್ ಬ್ರದರ್. ರಶ್ಮಿ ಅಕ್ಕ ನಿಮಗೆ ಎಷ್ಟು ಪ್ರೀತಿ ಈ ಅಣ್ಣನ ಮೇಲೆ, ರಕ್ಷಾಬಂಧನಕ್ಕೆ ನಿಮಗೆ ಕಾರು ಗಿಫ್ಟ್ ಕೊಡ್ತೇನೆ. ನಂದು ಕಾಫಿ ಆಗಿಲ್ಲ ವಿನೋದ್ ಬ್ರದರ್, ನಿಮ್ದಾಯ್ತಾ? Super super, thank you Vinod brother. ಆರು ಕರ್ಕಾಟಕ ಬನ್ನಿ, ಖಾರ ಖಾರ. ಓ ದೇವರನ್ನೇ ಓಂಡಿ ಅವು ಕಷಾಯ ಅವು ಪ್ರೀತಾ ಮಿರೆ ಗೊತ್ತುಂಡ. ನಾನು ಚೆನ್ನಾಗಿದ್ದೇನೆ ರವೀಂದ್ರಣ್ಣ, ಟೀ ಆಯ್ತಾ ಅಂತ ರಶ್ಮಿ. ಅಪ್ಪ ಅವು ಕರ್ಕಾಟಕ ರಾಶಿ ನಿಕ್ಲೆಗ್ ಆಪುಜಿ ಮಾರ್, ನಿಕ್ಲೆ ಇಂಚಿನ ಇಂಚಿನ ಬಾತಿರುವ ಪರ್ದೆ ಬಾತಿರ್ ನಂದು ಇಂಕ್ ಡೌಟ್. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಆಲ್ ಫ್ರೆಂಡ್ಸ್ ಅಂತ ವಿನೋದ್ ಬ್ರದರ್. ಹೌದು ಕರ್ಕಾಟಕ ಅಮಾವಾಸ್ಯೆ, ಓ ದೇವರೇನ, ಸಪೋರ್ಟ್ ಸಪೋರ್ಟ್. ಈ ಪೊಣ್ಣಗ್ ಕಷಾಯ ಅತ್ ಒಂದು ಕೊರೊಡೆ ಎಂಕ್ ಒರ್ಚಿ ಪರ್ಪುಜಿ. Thank you Altaf, ಎಷ್ಟು ಪ್ರೀತಿ ಸಾಕು ನಮಗೆ ಅಂತ ರಶ್ಮಿ ಸಿಸ್. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ, ನಮ್ಮ ಜೊತೆ ನೀವು ಕೂಡ ಮಾತಾಡಿ, ಹೈಡಲ್ಲಿರಬೇಡಿ ಆಯಿತಾ? ದೇವರೇ ಕಾರು ಗಾಯ ಆಯ್ತು. ರಶ್ಮಿ ಅಕ್ಕ ಲೈವ್ ಯಾವಾಗ ಮಾಡ್ತೀರಾ ಅಂತ ಸಿಂಪಲ್ ಅಣ್ಣ. ಕಷಾಯ ಕೆಲವುದಕ್ಲೆ ಕೊರೋಂಡ ಏರಿಗೆ ಫಸ್ಟ್ ಈರ್ ಪರ್ತಾರ ಬನ್ನಿ ರವೀಂದ್ರಣ್ಣ, ಈರ್ ಪರ್ತಾರ ಕಷಾಯ? ಆಫ್ಟರ್ ವರ್ಕ್ ಪ್ರೆಷರ್ ಈ ಒಂದು ಲೈವ್ಗೆ ಬಂದರೆ ಮೈಂಡ್ ರಿಫ್ರೆಶ್ ಆಗುತ್ತೆ. ಹೌದಕ್ಕ, thank you. ಓ ನನ್ನ ಲೈವ್ಗೆ ಬಂದರೆ ಖುಷಿ ಆಗುತ್ತಲ್ಲ, ದಿನಾಲು ಬನ್ನಿ ಆಯಿತಾ? ರವಿ ಅಣ್ಣ ಕನ್ನಡಡ್ ಬರೀಲಿ, ಇಂಬಲಿಗೆ ಇಂಗ್ಲೀಷ್ ಬರ್ಪುಜಿ ದಡ್ಡಿ ಮನೊಂದಿಲ್ಲ. ಸ್ಯಾಟರ್ಡೆ ಸಂಡೇ ಲೈವ್ ಫಿಕ್ಸ್ ಅಣ್ಣ ಅಂತ ರಶ್ಮಿ ಸಿಂಪಲ್ ಅಣ್ಣನ ಒಂದು ಮಂಡೆಗೊಂದು ಪಾಡ್ಲಿದ್ದು. ಬನ್ನಿ ಬನ್ನಿ ಗೈಸ್, ಎಲ್ಲಿ ಹೋದ್ರಿ? ಕೆಳಗೆ ಬನ್ನಿ, ಮಾತಾಡುವ ನೋಡು. ನೀವೆಂತ ನೀವು ಹೈಡಲ್ಲಿ? ಸುನಿಸಿಸ್ ಲೈವ್, ನಿಮ್ಮ ಲೈವ್ ತುಂಬ ಚೆನ್ನಾಗಿರುತ್ತೆ ಹೌದಲ್ಲ? ಅದನ್ನು ವಿನ್ ಮಾಡಿ. ನಂಜೆಲ್ಲ ಇದ್ದಾರಲ್ಲ ಇಲ್ಲಿ, ನಂಜೆಲ್ಲ ಯಾರು ಗೊತ್ತಾ? ನಮ್ಮ ಸಿಂಪಲ್ ಅಣ್ಣ ನೋಡಿ, ಸಿಂಪಲ್ ಅಣ್ಣ ಸೈಡಲ್ಲಿ ಹಾರ್ಟ್ ಕೊಡುವವರಿಗೆ thank you. ಅದು ಸಿಂಪಲ್ ಅಣ್ಣ ಇರಬೇಕು, ಇಲ್ಲ ರವೀಂದ್ರಣ್ಣ, ಇಲ್ಲ ಪ್ರೀತಮ್ ಇರ್ಬೋದು. ಟೈಮ್ ಹೋಗೋದೇ ಗೊತ್ತಾಗೋದಿಲ್ಲ ಹೌದಾ? ಅದೇ ಖುಷಿ ಖುಷಿಯಾಗಿ ಮಾತಾಡಿದರೆ ಟೈಮ್ ಹೋಗೋದೇ ಗೊತ್ತಾಗಲ್ಲ. ನಾನು ಇರುವುದರಿಂದ ಅವರಿಗೆ ಮೈಂಡ್ ಫ್ರೆಶ್ ಆಗೋದು. ನಿನ್ನ ಮಾತಿನಿಂದ ಕೆಲವರು ಕೋಮಕ್ಕೆ ಕೋಮಕ್ಕೆ ಹೋದರೆ ಅವರು ವಾಪಸ್ ಬರ್ತಾರೆ ಮರು ದಿವಸ ಆಯಿತು. ಸಿಂಪಲ್ ಅಣ್ಣ, ಅಯ್ಯೋ ದೇವ, ಸಿಂಪಲ್ ಅಣ್ಣ. ಪಿನ್ ಐಡಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ ಆಯಿತಾ? ಸಪೋರ್ಟ್ ಮಾಡಿ. ರಶ್ಮಿ ಅಕ್ಕ, ಸುನಿ ಅಕ್ಕನ ಲೈವು ಮೂಗರ ಲೈವ್ ಮಾತಾಡೋದಿಲ್ಲ ನೋಡಿ. ರಶ್ಮಿ ಸಿಸ್, ಮೂಗರ ಲೈವ್ ಅಂತ ಇವರ ಮಂಡೆಗೆ ಕೊಡಿ ಆಯಿತು. Thank you so much sis ನಿಮ್ಮ ಈ ಸಪೋರ್ಟಿಗೆ. ಓಕೆ ರಶ್ಮಿ ಸಿಸ್, ನಿಮ್ಮ ಲೈವ್ ಟೈಮ್ಗೆ ನಾನು ಕೂಡ ಬರ್ತೇನೆ ಆಯಿತಾ? ಬರ್ತೇನೆ. ನೀವು ಎಷ್ಟು ಸಪೋರ್ಟ್ ಮಾಡ್ತೀರಾ, ನಾನು ಕೂಡ ಸಪೋರ್ಟ್ ಮಾಡ್ತೇನೆ. ನಾವು ಮಾತಾಡಿಸ್ತೀವಿ ಅಂತ ರಶ್ಮಿ ಸಿಸ್ ಅಲ್ವಾ? ಆರ್ ಡಿ ಅಣ್ಣ ಹೈಡಲ್ಲಿದ್ದರೆ ಒಂದು ಕೆಳಗೆ ಇಳಿಯಿರಿ ನೋಡುವ. ಆರ್ ಡಿ ಅಣ್ಣ, ರವೀಂದ್ರಣ್ಣ ಹೋದ್ರ? ಎಲ್ಲ ಒಂದೇ ಸರಿ ಹೋದ್ರು. ರಶ್ಮಿ ಅಕ್ಕ, ಇವಳಿಗೆ thanks ಹೇಳಬೇಡಿ, ಕೊಬ್ಬು ಬರುತ್ತೆ. ಅದು ಕೊಬ್ಬು ಬರುವುದು ಎಂತಕ್ಕೆ ಗೊತ್ತುಂಟಾ? ಅದು ಕೋಳಿ ಮೀನೆಲ್ಲ ತಿಂತೀರಲ್ಲ, ಸಿಂಪಲ್ ಅನ್ನ ಇಲ್ಲಿ ಕೇಳಿ, ಕೋಳಿ ಮೀನು ಆಮೇಲೆ ಹಂದಿ ಏನೆಲ್ಲ ತಿಂತೀರಾ, ಅದಕ್ಕೆ ನಿಮಗೆ ಕೊಬ್ಬು ಬರುವುದು. ಅಲ್ತಪ್ಪಣ್ಣ ಟೀ ಆಯಿತಾ ಅಂತ ರಶ್ಮಿ ಸಿಸ್. ನಿಮಗೆ ಸ್ವಲ್ಪ ಕೊಬ್ಬು ಕರಗಬೇಕು, ಅದಕ್ಕೆ ನೀವೇನು ತಿನ್ನಬೇಡಿ, ಉಪವಾಸ ಇರಿ ಆಯಿತು. 5:15ಕ್ಕೆ ಲೈವ್ ಎಂಡ್ ಮಾಡ್ತೇನೆ ಆಯಿತಾ? 5:15ಕ್ಕೆ. ಕೊಬ್ಬು ಕಟ್ ಮಾಡಿದರೆ ಆಯ್ತಾ ಅಲ್ವಾ ಅಣ್ಣ ಅಂತ ರಶ್ಮಿ. ಮುದ್ದು ನಿಕ್ಕಿಯೇರು ಸಪೋರ್ಟ್ ಮಲ್ಪರ ಬರ್ಪೇರು, ಅಕ್ಲೆಗ್ ಸಪೋರ್ಟ್ ಮಲ್ಪಲೆ. ಇತ್ತಿನ ನಾಯಿ ಪುಚ್ಚೆದ ಲೈವ್ ಪೋಪಿನತ್ತು. ಓಕೆ ಅಣ್ಣ, ನಾನು ದುಂಬುಗು ಅಂಚನೆ ಮಲ್ಪ, ಓಕೆನಾ? ಅಲ್ತಪ್ಪಣ್ಣ ಅರ್ಥ ಆಗಿಲ್ಲ, ಸ್ವಲ್ಪ ಕನ್ನಡದಲ್ಲಿ ಹೇಳಿ ಅಂತ ಹೇಳ್ತಿದ್ದಾರೆ ರಶ್ಮಿ ಸಿಸ್. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಬನ್ನಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಅವು ದಾಯ ಬನ್ನಿಂದ ಗೊತ್ತಾಂಡ್ ಸಿಂಪಲ್ ಅಣ್ಣೇರು ಗೊತ್ತಾಂಡ್. ಸೂಪರ್ ಸೂಪರ್, thank you ರವೀಂದ್ರಣ್ಣ. ಆಯಿತು ರಶ್ಮಿ ಅಕ್ಕ, ನೀವಾದರೂ ಕೇಳಿದ್ರಲ್ಲ, ಮರುಭೂಮಿಯಲ್ಲಿ ನೀರು ಕುಡಿದಷ್ಟು ಸಂತೋಷ ಆಯಿತು. ಇವಳು ನೋಡಿ ಇಷ್ಟರ ತನಕ ಕೇಳಲೇ ಇಲ್ಲ. ಎಂತ ಕೇಳಲಿಲ್ಲ ಅಣ್ಣ? Support support, thank you Ravindra ಅಣ್ಣ. ಅವು ಎಕಡೆ ಬೇತ ಲೈವ್ ಪೋಯತೆ, ಅಕಲ್ ಬರ್ಪುಜ್ಜರತೆ ಇನ್ನ ಲೈವ್ ಅಂಚೆ ಆತೆ ಗೊತ್ತಾ? ನಂದು ಒಂದು ದಿನ ಸ್ಪೆಷಲ್ ಲೈವ್ ಇದೆ. ಹೌದಾ ರವೀಂದ್ರ ಅಣ್ಣ? ಚಹಾ ಕುಡ್ದಾಯ್ತಾ ಅಂತ. ಓ, ಚಹಾ ಕುಡ್ದಾಯ್ತಾ ಅಂತನಾ? ನಾನು ಆಗ ಫಸ್ಟಿಗೆ ಕೇಳಿದ್ದೇನೆ ಸಿಂಪಲ್ ಅಣ್ಣ, ಟೀ ಕುಡ್ದು ಆಯ್ತಾ ಅಂತ ಕೇಳಲಿಲ್ಲ ಅಂತ. ನಾನು ಸ್ಟಾರ್ಟಿಂಗ್ ಬರುವಾಗಲೇ ಕೇಳ್ತೇನೆ ಎಲ್ರಿಗೂ, ಹೇಗಿದ್ದೀರಾ, ಟೀ ಕುಡಿದ್ರಾ? ಪುದರ್ ಪನೊರ್ಚಿ. ಓಕೆ ಸಿಂಪಲ್ ಅಣ್ಣ, ಗೊತ್ತಾ ಮಲ್ಲೇಜ್ ಪುದರ್ ಪನ್ಪುಚಿ. Super super, thank you Ravindra ಅಣ್ಣ. ಎಂಕ್ ಅವು ಪೂರ ಇಜ್ಜಿ ಸಿಂಪಲ್ ಅಣ್ಣ. ಯಾನ್ ಏರ್ನ ಲೈವ್ಲ ಪೋಂದಿತ್ತೆ, ಮಸ್ತ್ ಕಮ್ಮಿ ಮಲ್ದೆ ಮಾತ್ರ. ಒಂತೆಂತ ಒಂಜಿ ಇತ್ತೆ 5 ನಿಮಿಷ 2 ನಿಮಿಷ ಅಂಚ ಪೋಪು ವಾ ಲೈವ್ಗ್ಲಾತೆ. ಒಂಜಿ ಲೈವ್ ಬುಡ್ದು, ಒಂಜಿ ಲೈವ್ ಬುಡ್ದು, ಒಂಜತ್ತು ರಡ್ಡ್ ಲೈವ್ ಬುಡ್ದು ಬೊಕ್ಕ ಕಮ್ಮಿ ಪೋಪು. ಪುದರ್ ಯಾನ್ ಪನ್ಪುನ ಬೊರ್ಚಿ ರವೀಂದ್ರ ಅಣ್ಣ, ಏರ್ನಲ ಪುದರ್ ದೆಪ್ಪೊಡ್ಚಿ, ಯಾವು ಎಂಕ್ ಮೊರಂದನೆ ಬಂಜಾರಾತುಂಡು. ಇಜ್ಜಾಂದನ ತಪ್ಪುಗು ಬೊಕ್ಕ ಯಾನ್ ಕೇನೋಡಾಪುಂಡು ಬೊರ್ಚಿ. ನನ ಮಿನಿ ಈರ್ ಅವ್ಲು ಇತ್ತುಂಡ ಬೊಕ್ಕ ತೂಲ ಯಾನ್ ದಾದ ಪನ್ಪೆಂದ್. ಓಕೆ ಓಕೆ ಸಿಂಪಲ್ ಅಣ್ಣ. ಯಪ್ಪಾ ಈ ರವೀಂದ್ರಣ್ಣ ಒರ ಮನಿಪಂದೆ ಕುಲ್ಲೆ ರವೀಂದ್ರಣ್ಣ ಯಾನ್ ಐನ್ ಕಾಂಡ್ಗೆ ಯಾನ್ ಲೈವ್ ಎಂಡ್ ಮಲ್ಪೇನು. ಬೊರ್ಚಿ ಪನಿ ಬೊಕ್ಕ ಆ ವಿಷಯ ಪೂರ ದೆಪ್ಪರ ಬರ್ಲಿ ರವೀಂದ್ರಣ್ಣ ಈರ್ ದಾದೆರ್. ಸಪೋರ್ಟ್ ಮೀ ನನ್ನ ಚಾನಲ್ಗೆ. ಓಕೆ ರಶ್ಮಿ ಸಿಸ್, ನಿಮ್ಮ ಚಾನಲ್ಗೆ ಸಪೋರ್ಟ್ ಮಾಡ್ತೇನೆ. ಹೈಡ್ನಲ್ಲಿ ಇರಬೇಡಿ ಬನ್ನಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಐಕೆ ಎಂಕ್ ಮನಸ್ಸಿಜ್ಜಿ ಲೈವ್ ಮಲ್ಪರ, ಸತ್ಯ ಪನೊಡು ಲೈವ್ ಮಲ್ಪರ ಮನಸ್ಸಿಜ್ಜಿ. ಯಾನ್ ಅಂಚೆನೆ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಈ ಅಂಜೋನು ಏರ್ ಮರೆ ವೈಟ್ ಹೀರೋ ಪಂಡಿನಿ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣ. ಅಕ್ಲೆ ಪೋಡಿದಿಂದತ್ ಅಕ್ಲೆ ಪೋಡಿದ್ಯಾನ್ ಲೈವ್ ಏರೆಲ್ಲ ಪೋಡಿದ್ಯಾನ್ ಲೈವ್ ಒಂದು ಮಲ್ಪುನತ್ತು ತುಲೆ ಇತ್ತ ಹೈಡ್ ಸುಮಾರು ಜನ ಬತ್ತು ಕಾತು ಕುಲ್ಲಿಯೆರ್ ಮೋಲ್ ದಾದ ಪನ್ಪೊಲಿಂದ್ ತುಲೆ ಗೊತ್ತಾಂಡೆ. ಅವೇನ್ ಪೂರ ಕೇಂದ್ರ ಮಸ್ತ್ ಜನ ಇಪ್ಪುವೆರ್ ಮೋಲ್ ಲೈವ್ ದಾದ ಪಾತೆರೋಲು ಏರ್ನ ಬಗ್ಗೆ ಪಾತೆರೋಲು ಇಕ್ಕ ಪೂರ ರೆಡಿ ಇಪ್ಪುವೆರ್. ರವಿ ಅಣ್ಣ ಬುಡ್ಲೆ ಐತ ಸುದ್ದಿ ಬೊರ್ಚಿ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣ. ಅಂದ್ ಯಾನ್ ಲೈವ್ ಮಲ್ಪರ ಎಂಕ್ ಇಷ್ಟ ದಾಯೆಗಿಜ್ಜಿ ಪನೊಡ ಪಂಡ ಇಂಚಿತ್ನ ಪೂರ ಕೆಲವು ವಿಷಯ ಆಪುಂಡತೆ ನಮದಾಲ ಏರ್ನ ವಿಷಯಗ್ಲ ಪೋಪುಜ ಆಂಡಲ ಲಾಸ್ಟ್ ಬರ್ಪುನು ಪುದರ್ ನಮಕ್ಕೆ ಐಕ್. ಆರ್ನ ವಿಷಯ ಯಾನ್ ಆ ಲೈವ್ ದಾವಡ್ ಈ ಲೈವ್ ದಾವಡ್ ವಿಷಯ ಪನೊಂದಿಜ್ಜಿ ರವೀಂದ್ರ ಅಣ್ಣ. ಯಾನ್ ಕೆಲವು ಜನತ ವಿಷಯಡ್ ಪನೊಂದುಲ್ಲೆ ಆತೆ ಮಸ್ತ್ ಜನ ಗೊತ್ತಾಂಡೆ. ಎಂಕಿನಿ ಬೇಜಾರಾಂಡ ಐಕ್ ಪಂಡಿನಿ ಮುತ್ತು ಗೊತ್ತಾಂಡ್ ಸಿಂಪಲ್ ಅಣ್ಣ. ಅವು ಇರೆಗಿಂದತ್ ಮಸ್ತ್ ಜನಕ್ ಬೇಜಾರಾಪುಂಡು. ಒಂಜಿ ಬೊರ್ಚಿ ಯಾನ್ ಪನ್ಪುಜಿ ನೆಟೆ ಸಯ್ಯಡ್ ಬುಡ್ಲಿ ಗೊತ್ತಾಂಡೆ. ಸೂಪರ್ thank you Sonia ಅಕ್ಕ. ಈರ್ ಕೂಡ ಅವ್ವೇ ವಿಷಯ ದೆಪ್ಪೊಚ್ಚಿ ರವೀಂದ್ರಣ್ಣ ಯಾನ್ ಇಡೆಗ್ ಲೈವ್ ಎಂಡ್ ಮಲ್ಪುವೆ ತೂಲೆ ಲೈವೇ ಮಲ್ಪುಜಿ ಆಂಡ ಲೈವ್ ಮಲ್ತುಜಿಡ ರಗಾಳೆ ಇಜ್ಜತೆ ಏರ್ನ ವಿಷಯ ಎಲ್ಲ ಬರ್ಪುಜಿ ಏರ್ಲ ನಮಕ್ ಪಂಡ್ರಲ ಇಜ್ಜಿ. ಬೊಕ್ಕ ಬೊಕ್ಕದ ಇರ್ ಯಾನ್ ಏತೋ ಸರಿ ಪಂಡೆ ಅಲ್ತ ಲೈವ್ದ ವಿಷಯ ಬೊರ್ಚಿ ಒಲ್ತ ಲೈವ್ದಲ ಬೊರ್ಚಿ ಎನ್ನ ಲೈವ್ದುಂಡ ಪಾತೆರ್ಲೆ ಸಿಂಪಲ್ ಅಣ್ಣೆ ಪನ್ನೇನಾ ಎಂಕ್ ಅವು ಕರೆಕ್ಟ್ ಅರ್ಥ ಆಂಡ್ ಆರ್ ಪನ್ನೆ correct. Nice live thank you Rashmi sis. ಆಂಡ ಉಂದೇನೆ ವಿಷಯ ಬತ್ತೊಂದು ಕೆಲವು ಜನ ತೂಪೇರು ಗೊತ್ತಾಂಡೆ ಬೊಕ್ಕ ಅವೇನು ಬೇತೆ ಲೈವ್ಡ ಅಂಚನೆ ಪಾತೆರು. ಸುನಿ ಅಕ್ಕಗ ಪೋಡಂದ್ ಆರ್ ಮಾಟ ಮಲ್ತ್ ಲೆಪ್ಪೆರ್ ಪನೊಂದುಲ್ಲೆರ್. ಕನ್ನಡ ಬೇಕು ಓಕೆ ಸಿಸ್ ಸಾರಿ ಒಂದು ಸಾರಿ ಆಯ್ತಾ ರಶ್ಮಿ ಸಿಸ್. ಆಯ್ ಸಿಸ್ ಅಂತ ಸುನಿ ಅಕ್ಕ ಸ್ಪೆಷಲ್ ಲೈವ್ ಮಲ್ಪೆ ಮಲ್ಪುಲೆ ರವೀಂದ್ರಣ್ಣ ಅವೇನು ಬುಡ್ದು ಬೇತಕ್ನ ಲೈವ್ಡು ಅವೇನು ಪಾತೆರೊಚ್ಚಿ ಸರಿ ಆತ್ ಗೊತ್ತಾಂಡೆ. ಅಯ್ಯೋ ದೇವರೇ ಅಂತ ಹೇಳ್ತಿದ್ದಾರೆ ಸುನಿ ಅಕ್ಕ. ಪಿಕ್ಚರ್ ಪೂರ ಓಕೆ ಸರಿ ನಾನು ಲೈವ್ ಎಂಡ್ ಮಲ್ಪೆ ಓಕೆನಾ. ಸಾರಿ ರಶ್ಮಿ ಅಕ್ಕ ಅಂತ ಸಿಂಪಲ್ ಅಣ್ಣ. ಸಾರಿ ರಶ್ಮಿ ಸಿಸ್ ಒಂಚೂರು ನಾನು ಲೈವ್ ಎಂಡ್ ಮಾಡ್ತೇನೆ ಆಯಿತಾ. Thank you so much ಎಲ್ರಿಗೂ ನನ್ನ ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ. ಸುನಿ ಅಕ್ಕ, ಸಿಂಪಲ್ ಅಣ್ಣ, ಪ್ರೀತಮು, ರವೀಂದ್ರ ಅಣ್ಣ, ರಶ್ಮಿ ಸಿಸ್, ವಿನೋದ್ ಬ್ರದರ್, ಆಮೇಲೆ ಶಾಂತಕ್ಕ, ಆರ್ ಡಿ ಅಣ್ಣ, ತುಂಬ ಜನ ಸಪೋರ್ಟ್ ಮಾಡಿದ್ದೀರಾ. ರಾಧಿಕಕ್ಕ, ಎಲ್ರಿಗೂ thank you so much. ನಾನು ಲೈವ್ ಎಂಡ್ ಮಾಡ್ತಿದ್ದೇನೆ ಆಯಿತಾ, ಸಾರಿ. ಬಾಯ್ ಬಾಯ್ ಎಲ್ರಿಗೂ. ಇಜ್ಜಿ ಸಿಂಪಲ್ ಅಣ್ಣ, ಬಾಯ್. ಎಲ್ಲ ಪಾತೆರ್ಗ, ಓಕೆನಾ? ಸುನಿಯಕ್ಕ ಬಾಯ್ ಬಾಯ್. ಎಲ್ಲ ಪಾತೆರ್ಗ ಸುನಿಯಕ್ಕ. ರವೀಂದ್ರ ಅಣ್ಣ ಓಕೆ. ಅವು ಯಾವ ಬುಡ್ಲೆ ಇರು ಬೊಕ್ಕ ಬೊಕ್ಕಲ ಅವೇ ವಿಷಯ ಪೋಚಿ ರವೀಂದ್ರ ಅಣ್ಣ. ಸಾರಿ ಸುನಿ ಅಕ್ಕ, ಯಾನ್ ಲೈವ್ ಎಂಡ್ ಮಲ್ಪ ಸರಿ ಆಪುಜಿ, ಓಕೆನಾ?